ಎಂಕ್ ಎರು ಪಂಡ ಎಂಕ್ ಸ್ಟಾರ್ಟಿಂಗ್ there ಅವು ಕುಟ್ಟಿಯರು ಎನ್ನ ಫಸ್ಟ್ ಫಸ್ಟ್ ವರ್ಷನೇ ಎಂಕ್ ಎಡ್ಮ ಮೆಡ್ಲ್ ಮಲ್ತ್ ಕೊಡ್ತು ನಾವು ಸೆಕೆಂಡ್ ಆಡು ಬಟ್ ಬಾರಿ ಖುಷಿತ್ತ ವಿಷಯ ದಾದ ಪಂಡ ಎಂಕ್ಲೆಗ್ ಸೆಕೆಂಡ್ ಮೆಡ್ಲ್ ಆಪಿನ ಪಂಡಲ ಫಸ್ಟ್ ಅಂದ ಅಂದ್ ಫಸ್ಟ್ ಮೆಡ್ಲ್ ಎಂದತ್ತು ಮೆಡ್ಲ್ ಪಂಡ ಪೋದು ಸ್ಟೇಜ್ ಕುಲ್ಲುನ್ ಪಂಡನೆ ಒಂಜಿ ಬಾರಿ ಮಲ್ಲ. ಖುಷಿ ಅಂದ್. ಅಪಗನೆ ಒಂಜಿ ನಮಕ್ ಕಣ್ಣುಡ್ ದುಃಖ ಬರ್ಪುಂಡು ದಾದ ಖುಷಿಟ್. ಅಕ್ ಜಾಸ್ತಿ ಮೆಡ್ಲ್ ಮಲ್ತ್ ಕೊಡ್ತೀನಿ ದಿನೇಶ್ ಕೋಟಿ ಅಲ್ಲ, ಸುಧೀರ್ ಸಾಲೆ ಅಲ್ಲ. ಸುಧೀರ್ ಮೆಡ್ಲ್ ಸಾಲೆ. ಅಂದ್ ಮಸ್ತ್ ಮೆಡ್ಲ್ ಆತಿನೇ ಮೊಗ್ಲೇಡ್ ಅಲ್ಲ ಲಾಯ್ಡ್ ಬೊಕ್ಕ ರೋಬರ್ಟ್ ಬಂದ್ ರಡ್ಡಿಯರು ಐತ ಒಂಜಿ ಐತ ಕೊಂಬು ಬೋಂಡು. ಬಾರಿ ಬೇಸರದ ವಿಷಯ, ಎಡ್ಡೇರು ಅವು ಎಂಗ್ಲ ಬುಡ್ದು ವಾರ್ನ. ಅವು ಅವು ಎಪ್ಪುಂಡು ಎಂಕ್ ಪೋಯ್ ಸರ್ತಿ ಸೀರೀಸ್ ಮಲ್ಪನೆ. ಅಂಡಲ ರಡ್ನೇ ಸ್ಥಾನ ಸೀರೀಸ್ ಆಂಡ್ ಎಂಕ್ ಪೋಯ್ ಸರ್ತಿ. ಪೊಯ್ಸರ್ತಿ ನಾಯರ್ದ ಇಲ್ಲಿ ವಿಭಾಗಡ್ ರಡ್ನೇ ರಡ್ನೇ ಸ್ಥಾನ ಆತುಂಡು. ಆತ್ಮೀಯ ವೀಕ್ಷಕರೇ, ನಿಖಲ್ನ ಸಪೋರ್ಟ್ಗೂ ಉಡಲ್ ದಿಂಜಿನ ಸೊಲ್ಮೇಲು. ಎಂಗ್ಲ ಚಾನೆಲ್ಗೆ ಸಬ್ಸ್ಕ್ರೈಬ್ ಮಲ್ಪಲೆ. ನಿಗ್ಲ ಸಬ್ಸ್ಕ್ರೈಬ್ ಮಲ್ತನ ನನಾತ ವಿಡಿಯೋ ಮಲ್ಪರೆ ಎಂಗ್ಲ ಉಮೇದ್ ಬರ್ಪುಂಡು. ವಾಯ್ಸ್ ಆಫ್ ಪುತ್ತೂರು ತೋನಿಪ್ಪನ ಮಾತಾ ವೀಕ್ಷಕರುಗಳ ನಮಸ್ಕಾರ. ವೀಕ್ಷಕರ ನಮೈನಿ ನಿಟ್ಟೆ ಪರಪಾಡಿಡುಲ್ಲ ನಿಟ್ಟೆ ಪರಪಾಡಿ ಸುರೇಶ್ ಕೋಟೆ ಅನ್ರು ಒಂಜಿ ಕಾಲಡ್ ಎರುಗಿಡದು ಇತ್ತ ಎರುತ ಯಜಮಾನರಾದ ಕಂಬಳಕುಟ್ಟಡ್ ಬಾರಿ ಒಂಜಿ ಪುದರ್ ಮಲ್ತೊಂದುಲ್ಲೆರ್. ನಾರ್ದೆಲ್ಲಿ ವಿಭಾಗ ಇಪ್ಪು ಅಂಚನೆ ಬಲ್ಲದೆಲ್ಲಿ ವಿಭಾಗಡ್ ಬಾರಿ ಆತ್ ಮೆಡಲ್ ಮಲ್ತನ ಒಂಜಿ ಎರುತ ಯಜಮಾನ್ರು. ಅಂಚನೆ ನಮ್ಮ ಆರ್ನ ಇಲ್ಲಗ ಬೈದ ಆರಡ ಪಾತೆರ್ಕ ಅವು ಅತ್ತಂದೆ ಆರ್ನ ಕಿದೆಲ್ಲ ತೂವೊಂದು ಬರ್ಕ. ನಮಸ್ಕಾರ ಸುರೇಶ್ ಅಣ್ಣ. ನಮಸ್ತೆ ನಮಸ್ತೆ. ಎಂಚ ಉಲ್ಲರ್? ಹಾ, ಸೌಖ್ಯ. ಇದು ಪನ್ಲೆ, ಕಂಬಳ ಅದು ಒಂಜಿ ಮೂಜಿ ನಾಲ್ ತಿಂಗಳ ಆಂಡತೆ. ಅಂದ್. ಇತ್ತೇರಿಗೆ ಎಂಚ ಒಂದುಂಟು? ಕಂಬಳ ಮುಗ್ಗಿನಾಗ ಮುಗ್ಗಿದಿ ಮುಗ್ಗಿದಿಜಿ. ಅದಾಗ ಕಂಬಳ ಮುಗ್ಗಿ ಅಂದೆಪ್ಪನಾಗ ಎಂಕ್ಲೆಗ್ ಏಪ ಮುಗ್ಗಿದಿಜಿಂದ ಒಂದಿತ್ತು. ಅಪ್ಪ ಮಾರಿ ಸೆಕೆ ಇತ್ತು. ಕಂಬಳದ ಟೈಮ್ ಬೊಕ್ಕ last last April ಮುಟ್ಟ ಬತ್ತುಂಡು. ಈ ಸರ್ತಿ ಮಸ್ತ್ ಕಂಬಳ ಆದ್ ಎಂಕ್ಲೆಗ್ ಬಾರಿ ಬಂಗಾಂಡ್. ಲಾಸ್ಟ್ ಆತ್ ಲೇಟ್ ಕಂಬಳ ಎತ್ತಂಡ ಬಾರಿ ಆ ದವಕು ಎರುಲ ಪಾರುಜಿ ಸೆಕೆಕ್. ಬೊಕ್ಕ ದಾದ ಪಂಡ ಎಂಕ್ಲೆಗ್ಲ ಬಾರಿ ಬಂಗ ಒಂದಿತ್ತು. ರಡ್ ದಿನ ಮುಜಿ ಮುಜಿ ದಿನ ಕಂಬಳಡ್ ಪೊರುಮುನ್ ಪಂಡ ಆತ್ ಸುಲಭದ ವಿಷಯ ಆಯ್ತು. ಮಾತೆರೆಗ್ಲ ಇತ್ತ ಏರ್ಲ ಏರ್ನಲ ಹೆಲ್ತ್ ಏರ್ನಲ ಒರಿಯನಲ ಸರಿ ಪೂಜಿ ಮಾತ ಎಂಕ್ಲಂಡಲ ಆತೆ ಜವನಾಟಿಗೆ ಎಂಕ್ಲ ಕರೆಕ್ಟ್ ಉಲ್ಲ. ಕೆಲವು ಹೆಲ್ತ್ ಸರಿ ಇಜ್ಜಂದಾಗ್ಲೇನ್ ತೂನಾಗ ಬೇಜಾರಾಪುಂಡು. ಪಂಡಾಗ ಎರುಟ್ಟು ಪೊರ್ಮುನ ತೂನಾಗ ಅಗುಲು ಆ ಒಂಜಿ ಈತ್ ಕಿಂಜ ಮೆಡಲ್ಗೋಸ್ಕರ ಕಾ ಒಂಜಿ ಕಾಂಡೆ ಪೋದು ಮನದಾನಿ ಕತ್ತಲೆ ರಾತ್ರೆಗ್ ಐತ ಮನದಾನಿ ಆಪುಂಡು ಇಕ್ಲು ಬತ್ತ್ ಜೆಪ್ಪುನಾಗ. ಆತ್ ಬಂಗ ಬರ್ಪೆರ್ ಆ ಎರು ಎರುಟ್ಟು ಅದು ಅಂಚ ಆತ್ ಮೋಕೆಡ್ ಎರು ತಾಂಕಿನೆಟ್ ಅಸದ್ ಆತ್ ಪೊರ್ಂಬು ಎಂಕುಲು. ಅಪ ಆ ಕಂಬಳ ಮುಗ್ಗಿಜಿಂದಾಂಡ ಮಸ್ತ್ ಬೇಜಾರಾವಂತುಂಡು. ಬೊಕ್ಕ ಬೊಕ್ಕ ಎಂಕ್ಲೆಗ್ ಈ ಕಂಬಳ ಮುಗ್ಗಿಜಿ ಕಂಬಳ ಮುಗ್ಗಿಜಿ ಅಂಡಲ ಕಂಬಳ ಮುಗ್ಗಿದಾಯಿ ಬೊಕ್ಕ ಇತ್ತೆ ಇತ್ತೆ ತೂವರೆ ಪಂಡ ರಡ್ಡ್ ಮೂಜಿ ತಿಂಗೊಲಾಂಡ್ ಕುಡ ಕಂಬಳ ಏಪ ಸ್ಟಾರ್ಟ್ ಸ್ಟಾರ್ಟ್ ಆಜಿಂದ ಆಪುಂಡು. ಅಂಚ ಇಂಟ್ರೆಸ್ಟ್. ಇಂಟ್ರೆಸ್ಟ್. ಆತ್ ಇಂಟ್ರೆಸ್ಟ್ ಈ ಜವನೆರೆಗ್ಲ. ಇಂಚ ಮರಣಿ ಎಂಕ್ಲು ಎಂಕುಲು ರಡ್ಡ್ ಕಂಜಿಲ ಎಲ್ಲೆಲ್ಲಿ ರಡ್ಡ್ ಕಂಜಿಲಗೆ ತಂದ ಮರಣಿ ಕುದಿಲ ಗಿಡದ. ಅಂಚ ಅವರ ನನ ಇತ್ತೆ ಪೂರ ತೂವನ ಇತ್ತೆ ದವ ಆತ್ ಕಮ್ಮಿ ಉಂಡು. ಅಂಚ ಇತ್ತೆ ಕೂಡ ನನ ಏಪ ಕಂಬಳ ಸ್ಟಾರ್ಟ್ ಸ್ಟಾರ್ಟ್ ಆಜಿಂದ ಆವೊಂದುಂಡು. ಅಂಚ ಪೂರ ಆತ್ ಇಂಟ್ರೆಸ್ಟ್ ಅಂಚ. ಅಂದ್ ಇತ್ತೆ ಈರೆಗ್ ಬೊಕ್ಕ ಒಂಜಿ ಕಂಬಳದ ಒಂಜಿ ಇಂದು ಎಂಚ ಸ್ಟಾರ್ಟ್ ಆಂಡ್? ಯಾನ್ ಕಂಬಳ ಪಂಡ ಎಂಕುಲು ಎಲ್ಲಿ ಆಡ್ದೆ ಎಂಕುಲು ಎರುಬೋರಿ ದತ್ತೊಂದಿತ್ತಿನಗುಲು. ಎಂಕಲ್ನ ಇಲ್ಲಾಡ್ ರಡ್ಡ್ ಮೂಲ್ಲ ಪಪ್ಪನ ಇಲ್ಲಾಡ್ಲ ಮೂಜಿ ಜೊತೆ ಎರು, ಒಂಜಿ ಜೊತೆ ಬೋರ್ಲು ಇತ್ತ, ನಾಲ್ ಜೊತೆ ಎರು ಇತ್ತು ಎಂಕಲ್ನವ್ಲು. ಮಸ್ತ್ ಜನ ಇತ್ತ ಅದಾಗ, ಒಂಜಿ 10 12 20 ಜನ ಎಂಕುಲು ಒಂಜಿ ಇಲ್ಲಾಡ್ ಇತ್ತೆರ್ ಮೂಲು. ಅಪ ಮಾತ ಎಂಕುಲು ಒಟ್ಟುಗು ದತ್ತೊಂದು ಮುಜಿ ಮುಜಿ ನಾಲ್ ನಾಲ್ ಜೊತೆ ಒಂಜಿ ಕಂಡೋಡು ದಪ್ಪುನಾಗನೆ ಅವು ಒಂಜಿ ಪೊರ್ಲು. ಬೊಕ ದತ್ತು ಬುಡ್ದು ಒಂಜೊಂಜಿ ಸುತ್ತು ಗಿಡಪ್ಪುನ. ಎನ್ನ ಪೊಪ್ಪಾಗ ಬಾರಿ ಇಂಟ್ರೆಸ್ಟ್ ಎರು ಗಿಡಪುನ. ಲಾಸ್ಟ್ ಒಂಜಿ ಸುತ್ತು ಪೊಪ್ಪಗ್ಲ ಅಂಚನೆ ಎನ್ನ ಪೆರೆ ಮೇರೆಗ್ಲ ಅಂಚನೆ ಎನ್ನ ದೊಡಪ್ಪ ಅರೆಗ್ಲ ಅಂಚನೆ ಬಾರಿ ಎರು ಲಾಸ್ಟ್ ಪಲಾಯ್ಡ್ ಪಲಾಯ್ಡ್ ಗಿಡಪುನ ಮರ್ಲು ಅಂಚನೆ ಅಗಲ್ನ ಇಂಟ್ರೆಸ್ಟ್. ಆ ಇಂಟ್ರೆಸ್ಟ್ ಎಂಕ್ಲೆ ಜೋಕ್ಲೆ ಬತ್ತುಂಡು. ಇತ್ತೆ ಎನ್ನ ಬಾಲೆಗ್ಲ ಅಂಚನೆ ರಜೆಟಲ್ಲಿ ಇತ್ತೆ ಪಲಾಯ್ಡ್ ಗುಲ್ಲುನ ಎಕಡೆ ತೂಯೆ ಪಲಾಯ್ಡ್. ಪಲಾಯ್ಡ್ ಗುಲ್ಲುನ ಮರ್ಲು ಅಂಚ ಅಂಚನೆ ಎಂಕ್ಲೆಲ ಒಂಜಿ ಇಂಟ್ರೆಸ್ಟ್ ಆ ಪೊರ್ತುಗು. ಆ ಬೋರ್ಲೆನ್ ಪನಕೆಡ್ ಗಿಡಪುನ ಮರ್ಲು ಅಂಚ ಗಿಡ್ತ ಗಿಡ್ತದ ಬೊಕ್ಕ ಇಂಚನೆ ಮುಲ್ಪ ಒಂಜಿ ಲೋಕಲ್ ಎರುತ್ತ ಕಂಬಳ ಕೊನಪಿನ. ಕಂಬಳದ ಕೊನಪಿನದ ಎಂಕ್ಲು ಆಯ್ತ ಬೆತ್ತಡ್ಡಿ ಪೋಪಿನ ಒಂಜಿ ಬಾರಿ ಮರ್ಲ ಅದಗ. ಅದಾಗ ಕಾಸ್ತ ಪೂರ ಇಂಟ್ರೆಸ್ಟ್ ಪೂರ ಇಜ್ಜಿ. ಅದಾಗ ಎಂಕ್ಲೆ ಖಾಲಿ ಒಂಜಿ ಖಾಲಿ ಒನಸ್ ಗಂಜಿ ಒನಸ್ ಕೊರ್ಂಡ ಆಯ್ತ ಬೆತ್ತಡ್ಡಿ ಪೋದು ರಡ್ಡ್ ದಿನ ಉಲ್ಲ ಉಂತೊಂದಿತ್ತ. ಬೊಕ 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 ಎಂಡ ಎರು ಗಿಡ್ಪ ಒಂದಿತ್ತು ಎರು ಮುಲ್ಪ ಲೋಕಲ್. ಬೊಕ್ಕ ಒಂಜಿ 14 ಚೀಟಿಗೆ ಬರ್ಪಿನ ಎರ್ಲೆನ್ ಯಾನ್ ಗಿಡಾದೆ. ಎಡ್ಮೋ ಬರ್ಪಿನ ಎರ್ಲ ಸುರುತ್ತ ವರ್ಷ ಯಾನ್ ಬೆದ್ರಡ ಸುರುತ್ತ ವರ್ಷ ಕಂಬಳ ಯಾನ್ ಎಡ್ಮೋ ಬರ್ಪಿನ ಎರು ಪುತ್ತಿಗೆ ಮಾರನ್ನ ಸೆಟ್ನ ಎರು ಗಿಡದೆ ಯಾನ್. ಅಂಚ ಅಂಚ ಪೂರ ಎರು ಗಿಡ ತಂದಿತ್ತೆ. ಬೊಕ ಅಂಚ ನಮ್ಮ ಹೊಸಬೆಟ್ಟು ಏರಿಮಾರ್ ಬರ್ಕೆ ಮೇರ್ ಗೋಪಾಲಕೃಷ್ಣ ಭಟ್ರನ ಎರ್ಲ ಗಿಡದೆ ಮೆಡ್ಲಾತಿನ ಎರ್ಲು. ಯಾನ್ ಜತ್ತಿಯರು ಚಾನ್ಸ್ ಯಾಂಗ್ ಗಿಡ್ತಂತೆ ಅಲ್ತ. ಬೊಕ್ಕ ಅದು ನಮ್ಮ ಸುಧೀರ್ನ ಮಾಮ ಸತೀಶ್ ಸಾಲಿ ಸತೀಶ್ ಆರು ಸಾಲಿ. ಗಿಡ ಒಂದು ಇತ್ತೀರು. ಬಾಕಿ ಅಂತ ಅದ ಮೆಡ್ಲ ಒಂದಿತ್ತುಂಡು. ಜತ್ತಿಯರು ಚಾನ್ಸ್ ಪೂರ ಎಂಡ ಗಿಡ್ಪ ಒಂದಿತ್ತೀರು. ಬೊಕ್ಕ ಅಂಚ ಸಾನೂರು ಸೇನರ್ ಬಟ್ ಜಗದೀಶ್ ಪೂಜಾರ್ಲೆನ ಎರ್ಲೆಂಗ್ ಗಿಡ್ದೆ. ಐಕುಲ್ಲ 14 ಎಡ್ಮೋ ಬೈದ. ಬೊಕ್ಕ ಮೂಲು ನವನ ಬೋಂಟ್ರ ಮನೆ ಮಂಜುನಾಥ್ ಸುವರ್ಣ ಎರ್ನ ಗಿಡದ ಎಂಗಳು. ನಿಟ್ಟೆ ಬೋಂಟ್ರ ಮನೆ ಎಂಕಲ್ನೇ ಎಂಕಲ್ನ ಸಂಬಂಧ. ಹ್ಮ್ ಹ್ಮ್ ಅಂಚ ಬೊಕ್ಕ ಅತ್ತೂರು ಮೈಲಾಜೆ ಮೇರ್ನ ನಮನ ಸುವರ್ಣ ಎರ್ನ ಇರು ಗಿಡದೆ ಮಹಾಬಾಲ್ ಸುವರ್ಣ ಎರ್ನ. ಅಂಚ ಲೋಕಲ್ ಸುಮಾರು ಎರ್ಲೆನ್ ಗಿಡದೆ. ಅವೇ ಅವು ಎರು ಗಿಡ ಅಂದಿತ್ತಾರೆ. ಅಂದ್ ಅಂದ್. ಎರು ಕಟ್ಟೋಡು ಬಂದಿರಿಗೆ ಎಂಚ ಉಮೇದ್ ಎರು ಬತ್ತುಂಡು? ಕಟ್ಟೋಡು ಬಂಡ ಯಾನ್ ಕಂಬಳ ಹೊರ ಕಂಪ್ಲೀಟ್ ಕೈದ್ ಮಲ್ತಿತ್ತೆ. ಕಂಬಳಗ್ ಫೋನ್ ದೇತ್ ಜಾನ್ ಕಂಬಳ ಎರು ಗಿಡ ಏನ ಬುಡು ಎರು ಗಿಡ ಏನ ಎರು ಗಿಡ ಪುನ ಕೈದ್ ಮಲ್ತಿ. ಬೊಕ್ಕ ಯಾನ್ ಬೇಲೆ ಪೋಂದಿತ್ತೆ ಅಲ್ತ ಬೊಕ ಕಂಪ್ಲೀಟ್ ಕಂಬ್ಳಾಗೆಲ್ಲ ಪೋಂದಿತ್ತು ಯಾನ್ ಯಾನ್ ತೂವರೆ. ತೂವರೆಲ್ಲ ಪೋಂದಿತ್ತು ಯಾನ್ ಕೈದ್ ಮಲ್ತಿ ಬೊಕ ಹೊರ ಪೋ ಒಲ್ಲ ಪೋಂಡ ಬಾರಾಟಿದ ಕಂಬ್ಳ ಎಂಕ್ಲೆ ಕೈತಲ್ ಮುಲ್ಪ ಅಡೆಗ್ ಒಂಜಿ ಪೋಂದಿತ್ತೆ ವರ್ಷಗೊರ. ಬೊಕ ಪೋಂಡ ಕಡ್ಪಾಡಿದ ಒಂಜಿ ಕಂಬ್ಳ ಪೋಂತ ಎಂಗ್ಲ ಬಾವೆರ್ನ ಇಲ್ಲು ಪೂರ ಕಡ್ಪಾಡಿ ಎಂಗ್ಲ ಮಾಮನ ಇಲ್ಲು ಪೂರ ಉಂಡು. ಅಂಚೆ ಯಾನ್ ಕಡ್ಪಾಡಿಗೆ ಒಂಜಿ ಕಂಬ್ಳ ರಡ್ಲ ಬಾರದ ಕಂಬ್ಳ ಪೋಂದಿತ್ತೆ ಎಂಗ್ಲ ರಡ್ಡ್ ಕಂಬ್ಳ. ಬೊಕ್ಕ ಲಾಸ್ಟ್ ಮೂಮೆಂಟ್ ಮುಲ್ಪ ಎಂಗ್ಲ ಲೋಕಲ್ ಎಂಗ್ಲ ನಮ್ಮ ದೋಸ್ನ ಎಡ್ಡೆ ರಡ್ಡ್ ಕಂಜಿಲುತ್ತ. ಆ ಕಂಜಿಲೆನ್ ಯಾನ್ ದಾದ ಪಂಡ ಯಾನ್ ಆಯ್ತ ಉಂದೆಟೆ ಇಜ್ಜಾಂಡೆ ನಮ್ಮ ದೋಸ್ನಗುಲು ಇಂಚನೆ ಮೊಗಲಕನೆ ರಡ್ಡ್ ದೋಸ್ನಗುಲು ಬತ್ತಿರ ಒಂದಿನ ಸುರೇಶ ನಮ್ಮ ಆ ಎರ್ಲೆನ್ ನಮ್ಮ ಬುದಾಡ್ ಒಂದಿನ ಗಿಡ ಒಡ್ಗೆ ಆಗ್ಲಿ ಪಾಪ ಮೆಡ್ಲೆ ಆಪುಜಿ ಪಂಡೇರ್ ಮೊಗಲು ಜವನ್ಯರ್ ನಮ್ಮ ಬುದಾಡ್ ಯೋಸ ಗಿಡಾಗ. ಅಂಚೆ ಎಂಕುಲು ಲಾಸ್ಟ್ ಕಂಬಳ ಕಂಬಳ ಪೂರ ಮೂಲ್ ಮುಗ್ಗಿನ ಲಾಸ್ಟ್ ಬಾರ್ಕೋಡ್ದ ಒಂಜಿ ಕಂಬಳ ಉಂಡು. ಅವು ನಮ್ಮ ಲೀಸ್ಟ್ ದ ಕಂಬಳ ಅತ್ತ ಅಪಗ. ಬಾರ್ಕೋಡ್ದ ಕಂಬಳಗ್ ಎಂಕುಲು ಪತಂಪ ಪತಂಪೋದ ಎಂಕ್ಲೆ ಅವೇ ದಿನ ಎಂಕ್ಲೆ ಸೆಕೆಂಡ್ ಮೆಡ್ಲ ನಾನಿ. ಅವು day and night Kambala ಅವಲ. ಅವರು ಸೆಕೆಂಡ್ ಮೆಡ್ಲ ಎಂಕ್ಲೆ. ಏರ್ ಗಿಡ ಏನೇರಪ್ಪ? ಗಿಡ ಇನ್ನ ಅಪಗ ನವನ ಮಂದಾರ್ತಿ ಕೊಕ್ಕರ್ ಸುರೇಶ್ ಸುರೇಶ್. ಅಂದ್ ಬೊಕ ಗೋಪಾಲ್ ನಾಯ್ಕರ್ಲ ಗಿಡ ದೇರ್ ಒಂಜಿ ಸುತ್ತು. ಅಪಗ ಎಂಕ್ಲೆ ಗಿಡ ಪೂರ ಆತ ಎಂಕ್ಲೆ ಅಂದ್ ಮಸ್ತ್ ಪೊಸತ್ ಪೋಯಿನ ಆತೆ. ಹೊಸತ್ ಪೋಯಿನ ಅಗಲ್ಡ ಗಿಡ ಪಾದ ಅಂಚೆ ಮೆಡ್ಲಾಂಡ್ ಅಪಗ ಸೆಕೆಂಡ್ ಮೆಡ್ಲಾಂಡ್. ಅಲ್ತ ಬೊಕ್ಕದ ವರ್ಷ ಅಂಚೆನೆ ಅಗಲ ಗಿಡ ಏರ್ ಗಿಡ ಏರ್ ಅಗ್ಲಿಗೆ ಮೆಡ್ಲ ಆಯ್ಜಿ ಬಾರಾಟದ ಕಂಬ್ಳಗ್ ಬತ್ತೇರಿ ಅವ್ಲ ಸೆಮಿಟ್ ಸೋತುನಿ ಅನ್ ಬೊಕ್ಕ ಪಂಡೆ ಅಗಲ್ಡ ಇಂಚೆ ಇಂಚ ಉಂದುಲ ಬೊಕ್ಕ ಕಲ್ಯ ಮಿತ್ತೊಡ್ದ ಅಗಲ್ಡ ಒಂಜಿ ಎರು ಎಡ್ಡೆ ಇರುತ್ತುಂಡು ಅವೆಲ್ಲ ಉನ್ನೆಲ್ಲ ಕಟ್ಟದ ಒಂಜಿ ಸುತ್ತು ಗಿಡ ತೂಲೆ ಪಂಡೆ ಆನೆ ಅಗಲ್ನ ಎಡ್ಮೋಡ್ ಸೋತುನಿ ಎರು ಸೋತಿನೇಕೆ ಆನೆ ಅವೆಲ್ಲ ಉನ್ನೆಲ್ಲ ಕಟ್ಟು ಗಿಡಲಿ ಒಂಜಿ ಸುತ್ತು ಎಡ್ಡೆ ಪಾರಿ ಅಲ್ಪ. ಪಾರ್ನೇಕ್ ಪಂಡೇರು ಮುಲ್ಕಿದ ಕಂಬ್ಳಡ್ ನೆಕ್ಸ್ಟ್ the ಕಂಬ್ಳಡ್ first ಮೆಡ್ಲಾನ್ ಆಗ್ಲಿ. ಯಾನ್ ಅಂಚ ಸೆಟ್ಟಿಂಗ್ ಮಲ್ತ್ ಕೊರ್ನೇಟ್. ಫಸ್ಟ್ ಮೆಡ್ಲಾಂಡ್ ಅಲ್ತ ಬೊಕ್ಕದ ಕಂಬ್ಳಡ್ಲ ಒಕ್ಕಡಿಗೊಲ್ದ ಕಂಬ್ಳಡ್ಲ ಮೆಡ್ಲಾಂಡ್ ಬೊಕ್ಕದ ಕಂಬ್ಳಡ್ ಬೊಕ್ಕ ಅವು ಅಗಲ ಡಿವೈಡ್ ಆಯೆರ್. ಅಗುಲು ಡಿವೈಡ್ ಆಯ್ನೆಕ್ ಬೊಕ್ಕ ಪಿರ ಮೊಗ್ಲೆಗ್ ಸೆಟ್ಟಿಂಗ್ ಆತಿಜಿ ನಮ್ಮ ದೋಸ್ನ ಎರುಕು ಎರುಜ್ಜಿ ಎರುಜ್ಜಿ ಬೊಕ್ಕ ಎಂಡ ಕೂಡ ಪಿರ ಬಂಡೇರು ನಿಗುಲು ಕೊನೊದು ಗಿಡಲೆ ಎಂಕ್ಲೆಗ್ ಆಪುಜಿ ಅಂಚೆ ಇಂಚ ಪಂಡೆ. ಅಲ್ಚ ಬೊಕ್ಕ ಯಾನ್ ಬೊಕ್ಕ ನಮನ ಬೆಲ್ಲಂಪಲ್ಲಿದ ಒಂಜಿ ಬೊಲ್ಲೆ ಇರುತ್ತುಂಡು ಅವೇನ್ ಯಾನ್ ಅಗಲ್ಡ ಪಾತೆರ್ದ್ ಅವೇನ್ ಕಟ್ಟದ್ ಐಟ್ ರಡ್ಡ್ ಮೆಡ್ಲು ಮಲ್ತೆ ಎನ್ನ ಬುದ ಎಂಕ್ಲ್ನ ಯುವ ಸಹೋದರ ಗಿಡ ಅಂತೀನಿ. ಎಂಕುಲು ಎಂಕುಲೆ ಜವನಿಯರ ಖರ್ಚು ಮಲ್ತದ್ ಗಿಡ ಅಂತೀನಿ. ಅವಾಗ ಗಿಡ ಎಂಕಲ್ನ ಪಲಿಮಾರು ಮೇರ್ ದಿನೇಶ್ ಕೋಟ್ಯಾನ್ ನವನ ದೇವನ್ ಕೋಟ್ಯಾನ ಅರ್ಮದೆ ಹಾ, ಹಾ. ಆರ್ ಗಿಡ ಅದು ಎಂಕ್ಲೆಗ್ ಆನ್ಲ ಫಸ್ಟ್ ಮೆಡ್ಲಾಂಡ್ ಓಲು ಎಂಕ್ಲೆ ತಲಪಾಡಿಡ್ ಫಸ್ಟ್ ಮೆಡ್ಲಾಂಡ್. ಅಲ್ತ ಬೊಕ್ಕ ಈದಿಡ್ಲ ಎಂಗ್ಲ ಸೆಮಿಟ್ ಸೋತುಂಡು. ಅಲ್ತ ಬೊಕ್ಕ ದ ಕಂಬ್ಳಡ್ಲ ಎಂಕ್ಲೆಗ್ ಸೆಕೆಂಡ್ ಮೆಡ್ಲಾಂಡ್. ಅವು ಡಿವೈಡ್ ಆನ್ ಬೊಕ್ಕ ಅವು ಜೋಡಿ. ಅಲ್ತ ಬೊಕ್ಕ ಎಂಕುಲು ಎಂಗ್ಲ ಕಾಂತಾರ ಲೋಕೇಶ್ ಕೋಟ್ಯಾನ್ರ ಏರು ಇತ್ತು ಒಂಜಿ ಅವೇನ್ ಕಟ್ಟದ ಐಟ್ಲ ಒಂಜಿ ಫಸ್ಟ್ ಮೆಡ್ಲ್ ಮಲ್ತ. ಅಂಚ ಆ ವರ್ಷ ಐಟ್ ಮೆಡ್ಲಾಂಡ್ ಒಂಜಿ ಮುಡ್ನಾಲ್ ಮೆಡ್ಲಾಂಡ್ ಎಂಕ್ಲೆಗ್. ಅಲ್ತ ಬೊಕ್ಕ ಯಾನ್ ಸ್ವಂತ ಎರು ಕಟ್ಟೋಡು ಅಂದಾಜು ಮಲ್ತೊಂದಿತ್ತೆ ಅಂತ ಆತ್ ಎಂಗಲ್ಡ ಪಂಡ ರಡ್ಡ್ ಜೊತೆ ಎಲ್ಲ ಒಂಜಿ ಜೊತೆ ಪಂಡ ರಡ್ಡ್ ಎರ್ಲ ಮುಲ್ಪಡದೆ ಪೋಪು ಲೆಕ್ಕ. ಅಂದ್ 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 ಅಂಚ ಬರ ಇತ್ತುಂಡು. ಬೊಕ್ಕ ಬೊಕ್ಕ ಅಲ್ತ ಬೊಕ್ಕ ಅವು ಮಲ್ಲ ಸೀನಿಯರ್ ಆಂಡ ಅಲ್ತ ಬೊಕ್ಕ ಪಲಿಮಾರು ಗಣೇಶ್ ದೇವಾಡಿಗರ್ ಕೊನೇರ ಆಯರುನು ಬೊಕ್ಕ ಎಂಕುಲು ಯಾನ್ ಕಂಬ್ಳ ಬೇತೆ ಎರುಲ ಓಲ ಇಜ್ಜಿ. ಬೊಕ್ಕ ನಮ್ಮ ಮುಲ್ಪ ಒಂಜಿ ಅತ್ತೂರ್ದ ನಮ್ಮನ ಲಚ್ಚಿಲ್ ಸುಂದರ ಪೂಜಾರ್ಲೆಡ ಒಂಜಿ ಎರುತ್ತುಂಡು. ಬೊಲ್ಲೇರು ಅವೇನ್ ಗಿಡಗ ಬಂಡೆ ನಮ್ಮ ದೋಸ್ನಗಳು ಪೂರ ಅವೇನ್ ನಮ್ಮ ಗಿಡಗ ಅವೇನ್ ರಡ್ಡು ವರ್ಷ ಗಿಡ ಅವು ದಾಲ ಬಲ್ತೆ ಸೆಮೀಟೆ ಸೋತೊಂದಿತ್ತುಂಡು. ಸೋತೊಂದಿತ್ತುಂಡು. ಬೊಕ್ಕ ಯಾನ್ ಒಂಜಿ ಕಂಜಿಗೆ ತೊಂಡೆ ಅವನು ತಾಂಕೊಂತಿಲ್ಲ ಕಣಿ ಅವನು ಆರೆ ತಾಂಕೊಂದಿತ್ತ ಆರ್ನ ಇಲ್ಲಡಿ. ಬೊಕ್ಕ ಯಾನ್ ಒಂಜಿ ಕಂಜಿಗೆ ತಂದು ಅವಲಿ ಕೊನೊಂದು ಪಾಡ್ಯ ಪಾಡ್ದ ಆ ಏರು ಅವು ಬಜ್ಜಿ ಎಲ್ಲಿಯ ಕಂಜಿ ಆ ವರ್ಷದಲ್ಲ ಗಿಡ ಲೆಕ್ಕಜ್ಜಿ. ಆ ವರ್ಷ ಒಂಜಿ ರಡ್ಡು ಸುತ್ತಿಂಚ ಪೂರ ಗಿಡ ಒಂದಿತ್ತ. ನೆಕ್ಸ್ಟ್ ಮಗರ್ನ ವರ್ಷ ಎಂಕ್ ಮಾತ್ರ ನೆಕ್ಸ್ಟ್ ಎರಡು ಅವು ಮಸ್ತ್ ಮೆಡ್ಲ್ ಮಲ್ತು ಎಡಮ ಸೆಕೆಂಡ್ ಮೆಡ್ಲ್ ಮಲ್ತು ಎಂಕ್ ಆ ಏರು ಯಾಂಗೆ ತೊನ್ನೇರು. ಎಡಮ ಮೆಡ್ಲ ಆದ್ ಅಲ್ತ ಬೊಕ್ಕ ಬೊಕ್ಕ ಸೀನಿಯರ್ ಒಂಜಿ ವರ್ಷ ಕಂಬಳ ಆಯ್ಜಿ. ಆ ವರ್ಷ ಬೊಕ್ಕ ಸೀನಿಯರ್ ಅಲ್ಲ ಆಯ್ಯರು. ಬೊಕ್ಕ ಸೀನಿಯರ್ ಆಯಿ ಬೊಕ್ಕಲ್ಲ ಎಂಕ್ ಸೀನಿಯರ್ಡ್ಲ ಸ್ನೇಹ ಕೊಟ್ಟೋಡು ಕಾಕೆ ಬದವ್ರು ಫಸ್ಟ್ ಮೆಡ್ಲ್ ಆ ಸೆಕೆಂಡ್ ಮೆಡ್ಲ್ ಆತುಂಡು. ಅವನು ಗಂಗನಗುಲ್ ಫಸ್ಟ್ ಆಯ್ನಿ ನಮ್ಮನ ಸೀತಾರಾಮ್ ಶೆಟ್ನ ಗಂಗನಗುಲ್ ಫಸ್ಟ್ ಆಯ್ನಿ ಸದ್ದಾಮಲ ಅವಲ ಎಂಕಲ್ನ ಉಂದುಲ ಬೆಲ್ಮಾನ್ ಬೊಲ್ಲೆಲ ಸೆಕೆಂಡ್ ಆಯ್ನಿ ಅಂಚ. ಪಂಡ ಈತ್ ವರ್ಷ ಕೂಟಾಡುಲ ಇರುತ್ತೆ. ಸಾಧಾರಣ ಏತ್ ಮೆಟ್ಲು ಮಲ್ತಾರು? ಮೆಡ್ಲ್ ಆಂಡ್ ಎಂಕ್ ಒಂಜಿ 10 ಎನ್ಪ ಮೆಡ್ಲ್ ಜಾಸ್ತಿ ಆವು. ಮಲ್ಲ ಕಂಬ್ಳಡೆ ಒಂಜಿ 10 75 ಮೆಡ್ಲ್ ಆಂಡ್ ಎಂಕ್. ಬೊಕ ಇಂಚ ದೇವರ್ನ ಕಂಬ್ಳ ಪೂರ ಸೇರ್ದ್ ಒಂಜಿ 100 100 120 ಮೆಡ್ಲ್ ಆವು ಎಂಕ್. ಇತ್ತ ಲೆಕ್ಕ ದಿತ್ಜಿ ಎಂಕ್ ದಾದ ಪಂಡ ಅಂಚ. ಇತ್ ಪಂಡ ಹೈಯೆಸ್ಟ್ ನಾಯರ್ದೆಲ್ಲೆ ಬೊಕ್ಕ ಬಳ್ಳದೆಲ್ಲೆ. ನಾರ್ದೆಲ್ಲೆಲ ಬಲ್ದೆಲ್ಲೆನೆ ಗಿಡ ದಿನ. ಸೀನಿಯರ್ ಗಿಡ ದಿನ. ಸೀನಿಯರ್ ನಾರ್ದ ಮಲ್ಲ ಅವೇ ಸ್ನೇಹ ಕೊಟ್ಟಡು ಒಂಜಿ ಕಂಬ್ಳ ಗಿಡ ಅದೆ. ಪಂಡ ನಮ್ಮ ಈ ಲಿಸ್ಟ್ ದ ಕಂಬಳ ಲೇಸ್ಟ್ ದ ಕಂಬ್ಳ ಬಲ್ಲದ ಮಲ್ಲ ಒಂಜಿ ದಿನ ಗಿಡ ಅದೆ ಪಾಡುವೆದ ಕಂಬ್ಳ ಎಂದ ಒಂಜಿ ಮಲ್ಲ ಏರು ಸೀನಿಯರ್ ಆತಿನ ಒಂಜಿ ಎರುತ್ತುಂಡು. ಅವೇನು ಬೊಕ್ಕ ನಮನ ಒಂಜಿ ಬೇತೆ ಒಂಜಿ ಎರುಕು ಪಾಡ್ದು ಯಾನ್ ಒಂಜಿ ಒಂಜೇ ಕಂಬ್ಳ ಗಿಡ ದಿನ ಅವು ದಲ ಅಂಚ ದಲ ಪಾರ್ಜಿ ಬೊಕ್ಕ ಐನ್ ಏನ ಬೇತೆ ಜನ ಕೊರಿಯ ಎರು. ಹ್ಮ್ ಹ್ಮ್ ಹ್ಮ್. ಇತ್ತೆ ಇರೆಗ್ ಹೈಯೆಸ್ಟ್ ಒಂಜಿ ಪುದರ್ ಮಲ್ತ್ ಕೊರ್ನ ಎರುವು ಅವು ಇರ್ನ ಕಿದೆಟ್? ಎಂಕ್ ಎರು ಪಂಡ ಎಂಕ್ ಸ್ಟಾರ್ಟಿಂಗ್ there ಅವ್ವೆ ಕುಟ್ಟಿ ಎರು. ನಾವು ಫಸ್ಟ್ ಫಸ್ಟ್ ವರ್ಷನೇ ಎಂಕ್ ಎಡ್ಮ ಮೆಡ್ಲ್ ಮಲ್ತ್ ಕೊರ್ತು. ನಾವು ಸೆಕೆಂಡ್ ಆವಡ್ ಬಟ್ ಬಾರಿ ಖುಷಿತ ವಿಷಯ ದಾದ ಪಂಡ ಎಂಕ್ಲೆಗ್ ಸೆಕೆಂಡ್ ಮೆಡ್ಲ್ ಆಪಿನ ಪಂಡಲ ಫಸ್ಟ್ ಅಂದ್ ಅಂದ್ ಫಸ್ಟ್ ಮೆಡ್ಲ್ ಎಂದತ್ತು ಮೆಡ್ಲ್ ಪಂಡ ಪೋದು ಸ್ಟೇಜ್ ಕುಲ್ಲುನ್ ಪಂಡನೆ ಒಂಜಿ ಬಾರಿ ಮಲ್ಲ. ಖುಷಿ ಅಂದ್. ಅಪಗನೆ ಒಂಜಿ ನಮಕ್ ಕಣ್ಣುಡ್ ದುಃಖ ಬರ್ಪುಂಡು. ಅದ ಖುಷಿಟ್ ಅದು ಸಂತೋಷದ ವಿಷಯ ಪಂಡ ಆನಂದ ಬಾಷ್ಪ. ಅಂದ್ ನವ ರಡಡ್ ಮುಜಿ ಮುಜಿ ದಿನ ಅವಳು ಬಾತ್ ಬಂಗ ಬರ್ ಬನ್ನಾಗ ಆ ಒಂಜಿ ಸೆಕೆಂಡ್ ಮೆಡ್ಲಿಗೆ ಪೋದು ಸ್ಟೇಜ್ ಕುಲ್ಲುನು ಪಂಡಲ ಆತ್ಲ ಆತ್ ಒಂಜಿ ನಂಗೆ ಖುಷಿತ ವಿಷಯ. ದಾದ ಪಂಡ ಆತ್ ಸುಲಭದ ವಿಷಯ ಆತು. ಎಂಕ್ಲು ಒಂಜಿ 10 ಜೋಕ್ಲೆನ್ ಲೆಸಂ ಪೋದು ಐನ್ ಮೇನತ್ ಬತ್ತದ. ಎಂಕ್ಲು ಈತ್ ಬಂಗೋಡು ಐಟ್ ಮೇನತ್ ಬರ್ಪ. ಅಂದ್. ಬಂಗ ಅಂಡಲ ಮಲ್ಲ ಹೆಜ್ಜೆ ಅಂಚ ಎಂಕ್ಲು ಬಂಗ ಬತ್ತದ. ಐಟ್ ಮೆಟ್ಲಾಪಿನ ಪಂಡ ಬಾರಿ ಖುಷಿತ ವಿಷಯ ಅಂಚ. ಅಂದ್. ಹ್ಮ್. ಇತ್ತೆ ಫಸ್ಟ್ ಹಿಡ್ದು ಇಡ ಮುಟ್ಟ ನಿಕ್ಲೆನ ಎರ್ನ್ ಎರ್ಲೆನ್ ಏರ್ಪರ್ ಗಿಡತೆರೆನ್ ಪನ್ಪುನಂಡ ಪುದರ್? ಸ್ಟಾರ್ಟಿಂಗ್ ಎನ್ನ ಎರುನು ಗಿಡ ದಿನ ಪಂಡ ಅತ್ತೂರು ಕೊಡಂಗೆ ಸತೀಶ್ ಆಲಿ. ಸತೀಶ್ ಆಲಿ. ನಮ್ಮ ಬುದಾಡ್ ಗಿಡನಗ ಎನ್ನ ಸ್ವಂತ ಏರು ಅತ್ತಿಲ್ಲ, ನಮ್ಮ ಬುದಾಡ್ ಯುವ ಸಹೋದರ Friends ಗಿಡನಗ ನಾಗ. ಅಂತ ಸತೀಶ್ ಸಾಲಿ ಅಂಡ ಗಿಟ್ಪ ಅಂತೀನಿ. ಅಲ್ತ ಬೊಕ್ಕ ಯಾನ್ ದಿನೇಶ್ ಕೋಟೆ ಅಂಡ ಗಿಟ್ಪ ಅಂತೆ ಪಲಿಮಾರ್. ಪಲಿಮಾರ್ದ. ದಿನೇಶ್ ಕೋಟೆ ಅಂಡ ಅಲ್ತ ಬೊಕ್ಕ ಸುಧೀರ್ ಸಾಲಿ ಆರು fix. ಮೂಜೆ ಜನ ಫಿಕ್ಸ್. ಈತ ಎಂಕ್ ಜಾಸ್ತಿ ಮೆಡ್ಲ್ ಮಲ್ತ್ ಕೊಡ್ತೀನಿ ದಿನೇಶ್ ಕೋಟೆ ಅಲ್ಲ, ಸುಧೀರ್ ಸಾಲಿ ಅಲ್ಲ. ಸುಧೀರ್ ಮೆಡ್ಲ್ ಸಾಲಿ. ಅಂದ್ ಮಸ್ತ್ ಮೆಡ್ಲ್ ಆತಿನೇ ಮೊಗ್ಲೇಡಿ. ಅಲ್ತ ಬೊಕ್ಕ ವಿಶ್ವನಾಥ ಬೈಂದೂರು ವಿಶ್ವನಾಥ್ ದೇವಡಿಗೆರ್ ಗಿಡಯರು, ಬಡ್ಕಲ ಶಂಕರ್ ದೇವಡಿಗೆರ್ ಗಿಡಯರು, ಬೊಕ್ಕ ಶ್ರೀನಿವಾಸ್ ಗೌಡ್ರ ಗಿಡಯರು ಅಕಲ್ಟಲ್ಲ ಮೆಟ್ಲ ಆತಂದು. ಅಂಡ ಎಂಕ್ಲೆ ವಿಶ್ವಾಸದ ಪಂಡ ಎಂಕ್ಲೆ ಉಪ್ಪುನೆ ಎಂಕ್ಲೆ ಸುಧೀರ್ ಸಾಲೆ ಆ ಏಪ ಮುಟ ಪಾರು ಆನಿ ಮುಟ ಎಂಟಯರು. ಅಂದ್. ಎಂಕೊಂಜಿ ಕಟ್ಟಗ ಪನ್ಪಿನ ಇಂಟ್ರೆಸ್ಟ್ ಉಂಡು. ಅಂಚ. ಉಮೇದ್. ಉಮೇದ್. ಅದು ಈತ್ ವರ್ಷ ಕೂಟಡುಲ್ಲ ಇರುತ್ತೆ. ಇರೆಗ್ ಒಂಜಿ ಬಾರಿ ಒಂಜಿ ನೆನಪು ದೀಪಿನ ಒಂಜಿ ಕಂಬಳ, ಒಂಜಿ ನೆನಪು ದೀಪಿನ ಒಂಜಿ ಸಾಲದ ಬಗ್ಗೆ ಪನ್ಪುನಂಡ? ನೆನಪು ದೀಪಿನಂಚಿನ ಸಾಲ ಪಂಡ ಎಂಕ್ಲೆಗ್ ಎಂಕ್ಲೆಗ್ ನಾರ್ದ ಎಲ್ಲಿ ಬಲ್ಲದ ಎಲ್ಲಿ ಎರುಟ್ಲ ಅಂಚನೆ. ದಾದ ಪಂಡ ಎಂಕ್ಲ ಪಾಂತೇರು ಒಂದು ಒಂಜಿ ಇತ್ತುಂಡು. ಬಲ್ಲದ ಎಲ್ಲಿ ಎಡ್ಡೇರು ಪಾಂತೇರು ಪಂಡ. ಅವೇನು ಯಾನ್ ನಮ್ಮನ ಮಿಜಾರು ಶಕ್ತಿ ಪ್ರಸಾದ್ ಸೆಟ್ನ ಎರುಕು ರಾಜಪ್ಪ ಕಟ್ಟದು ಎನ್ನ ಪುದಾಡು ಪುತ್ತೂರು ಗಿಡ ಅನ್ನಗ ಫೈಟ್ ಸಾಲ್ ಅಪಗ. ವೈಟ್ ವಾ ವಿಭಾಗ? ಬಲ್ಲದ ಎಲ್ಲಿ ಎಲ್ಲಿ? ಚಂದ್ರಣ್ಣನ ಹೊಸಬೆಟ್ಟು ಚಂದ್ರಣ್ಣ. ಹೊಸಬೆಟ್ಟದ. ಅಂದ್ ಚಂದ್ರ ಬಾರಿ ಫೈಟ್ ಸಾಲ್ ಪುತ್ತೂಡು. ಎನ್ನೇರು ಹಾಕದ್ ಫಸ್ಟ್ ಮೆಟ್ ಮುಜಿ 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 ಪಲ್ಸ್ ಹಾಕದ್ ಎನ್ನೇರು ಫಸ್ಟ್ ಆತಂಡು. ಬಾರಿ ಖುಷಿತ್ತ ವಿಷಯ ಅವು, ಬಾರಿ ಫೈಟ್ the ಅಂಚ. ಅಂದ್. ಅಲ್ತ್ ಬೊಕ್ಕದ ದಾದ ಪಂಡ ಎಂಕ್ ನಾಯರ್ದ ರೊಟ್ಟಿ ಎನ್ನೈತೆ ಇಲ್ಲಾಡು ಉಲ್ಲ ರಡ್ಲ ರಡ್ಡಲ ಲಾಯ್ಡ್ ಬೊಕ್ಕ ರೋಬರ್ಟ್ ಬಂದು ರಡ್ಡಿಯರು ಐತ ಒಂಜಿ ಐತ ಕೊಂಬು ಬೋಂಡು. ಬಾರಿ ಬೇಸರದ ವಿಷಯ. ಎಡ್ಡೇರು ಅವು ಎಂಗ್ಲ ಬುಡ್ದು ವಾರ್ನ. ಅವು ಅವು ಎಪ್ಪುಂಡು ಎಂಕ್ ಪೋಯ್ಸಾರ್ತಿಲ್ಲ ಸೀರೀಸ್ ಮಲ್ಪನೆ. ಅಂಡಲ ರಡ್ನೇ ಸ್ಥಾನ ಸೀರೀಸ್ ಆಂಡ್ ಎಂಕ್ ಪೋಯ್ಸಾರ್ತಿ. ಪೊಯ್ಸರ್ತಿ ನಾಯರ್ದ ಎಲ್ಲಿ ವಿಭಾಗಡ್ ರಡ್ನೇ ರಡ್ನೇ ಸ್ಥಾನ ಆತಂಡು ಈ ಅಂದ್. ಒಟ್ಟು ಏತ್ ಮಟ್ಲ ಆತನ ಪೊಯ್ಸರ್ತಿ? ಎಂಕ್ ರಡ್ಡ್ ಸೆಕೆಂಡ್, ಒಂಜಿ ಫಸ್ಟ್. ಎನ್ನ ಒಂಜಿ ಒರಿಯನ ಪುದಾರ್ಡ್ ಐನೇಟ್ ಆಸದ ಎಂಕ್ ರಡ್ನೇ ಪ್ಲೇಸ್ ಆಂಡ್. ಹಾ ಹಾ ಬಾಕಿ ದಗ್ಲಿಗ್ ದಿಂಜ ಮೆಟ್ಲ ಆತನಲ್ಲ ಬೆತ್ತ ಬೆತ್ತ ಪುದಾರ್ಡ್. ಬೇತೆ ಬೇತೆ ಅಂಚ. ಪುದರ್. ಅಂಚ. ಅಂಚ. ಇರ್ನ ಎರುಕಂಚನ ಜಾಸ್ತಿ ಮೆಟ್ಲ ಆತುಂಡು. ಅಂದ್ ಅಂದ್. ಇರ್ನ ಪುದಾರ್ಡ್ ಇರೆಗಾಯಿನ ಮೂಜೆ ಮೆಟ್ಲ. ಅಂದ್ ಅಂದ್ ಅಂದ್. ಅಂಡ್ ಇರ್ನ ಎನ್ನ ಎರುಕು ಎರುಕು ಪಂಡ ಅಂಚ ಎನ್ನ ನಾಲ್ಕು ಎರುಕುಲ ಮೆಡ್ಲ್ ಮಸ್ತ್ ಆಂಡ್ ತುಲಿ. ಐಟ್ ಐಟ್ ಅಗ್ಲ್ ಕೊನೋದೆ ಐನ್ ಮೆಡ್ಲ್ ಆಂಡ್. ಎಂಕ್ ಬ್ಯಾಂಗ್ಳೂರ್ ಸೆಕೆಂಡ್ ಮೆಡ್ಲ್ ಆತಂಡ್. ಅವು ಸೀನಿಯರ್ ಗಿಡ. ಅಂದ್ ಸೀನಿಯರ್ ಗಿಡ ಜೂನಿಯರ್ ಇತ್ತುಂಡು. ಅಂದ್. ಸೀನಿಯರ್ ಲ ಮೆಡ್ಲ್ ಮಲ್ತುಂಡು. ಅಂದ್. ಅಂದ್ ಅಂದ್. ಹ್ಮ್ ಹ್ಮ್ ಟೋಟಲ್ ಅನ್ನ ಪೊಯ್ಸರ್ತಿ ಇರೆಗೆ ಏತ್ ಮೆಟ್ಲ ಆತುಂಡು ಪಂಡ? ಟೋಟಲ್ ಎನ್ನ ಪುದಾರ್ಡ್ ಎಂಕ್ ನಾಲ್ ಮೆಡ್ಲ್, ನಾಲ್ ಮೆಡ್ಲ್. ನಾಲ್ ಮೆಟ್ಲ. ಅಂದ್ ಅಂದ್. ಅವು ಆ ವಿಭಾಗಡ್ ಒಂಜಿ ಬೆಂಗಳೂರುಡು. ಒಂಜಿ ಬ್ಯಾಂಗ್ಳೂರ್, ಮೂಜಿ ನಾಯರ್ಡಿ ಮೂಲು ಊರುಡು. ಓಲ್ ಓಲ್ ಪೂರ? ಒಂಜಿ ಒಂಜಿ ವೇಣೂರ್ಡ್ ಫಸ್ಟ್, ಅಲ್ತ ಒಕ್ಕ ಉಪ್ಪಿನಂಗಡಿ ಸೆಕೆಂಡ್, ಬಂಟ್ವಾಳಡ್ ಸೆಕೆಂಡ್. ಬಂಟ್ವಾಳ. ಅಂದ್ ಮೂಜಿಗೆ ಮೆಟ್ಲ್ ಆತು. ಎಂಕುಲು ರಡ್ನೇ ಸ್ಥಾನಡು ಎನ್ನ ಪುದಾರ್ಡ್ ಗಿಡ ನೆಟ್ ಆಸದ್ ರಡ್ನೇ ಸ್ಥಾನ ರಡ್ನೇ ಸ್ಥಾನ. ಎಂಕ್ ತಿಕ್ಕುದಿನಿ ಸರ್. ಮೂಲ ಉಂಡು. ಪ್ರಶಸ್ತಿ ತಿಕ್ಕುದು. ಇತ್ತೆ ರಾಜ್ಯದ ರಾಜಧಾನಿ ಬೆಂಗಳೂರು ಆಯಿನ ಕಂಬಳಡ್ ಇರೆಗ್ ಸೆಕೆಂಡ್ ಬಹುಮಾನ ಬತ್ತುಂಡು. ಅಂದ್. ಐತ ಬಗ್ಗೆ ಎಂಚ ದಾದ ಪನ್ಪರ್ ಪಂಡ ಆತ ದೂರ ಪೋದು? ಬೆಂಗಳೂರು ಪನ್ನಾಗ ಎಂಕುಲು ಮುಲ್ತುರ್ದು ಪೋನಾಗ ಎಂಕುಲು ದಾದನ ದಾದನ ಅಂದ್ ಬಾರಿ ಒಂಜಿ ಬೇಸರದ ವಿಷಯ ಇತ್ತು ಎಂಕ್ಲು. ಅಡೆ ಪೋದು ಜಪ್ಪುನಾಗ ಎರು ಎರ್ಲೆಗ್ ಕೈಕಾರ್ ಬೇನೆಡ್ ಅವ್ಲು ಪೋದು ತಿರ್ತುವರ ಮಲ್ಪನ ಹಾಸನಡು ನಮನ ಹಾಸನಡವರ ಪೋದು ಅವ್ಲು ನಮ್ಮ ಆರ್ನ ಮೇನ ರೇವಣ್ಣ ಅಲ್ಪ ಬಾರಿ ಅರೇಂಜ್ಮೆಂಟ್ ಇತ್ತುಂಡು. ಅಂಡಲ ಪನ್ನಿ ಆರ್ನ ಅಲ್ಪ ಬಾರಿ ವ್ಯವಸ್ಥೆ ಕೊಡ್ತೇರು. ಒನಸ್ ಚಾ ತಿಂಡಿ ಬೋಡಾಯಿನ ಪೂರ ವ್ಯವಸ್ಥೆ ಕೊಡ್ತೇರು. ಎರ್ಲೆನ್ ಕಟ್ಪಾಡಿ ಜಾಗ ಇತ್ತುಂಡು ಪೂರ. ಅಂಡ್ ಎರು ಅವ್ಲು ಪೋದು ಪೋದು ಕಟ್ಪಾಡಿ ಪೇಟಿಗೆ ಎರ್ಲು ಪೂರ ಜಿತ್ತ. ಕೆಲವು ಬಾರಿ ಐಕ್ಲೆಗ್ ಬಚ್ಚಿದ್ ಮುಲ್ತು ಟೆಂಪೋಡ್ ಅಂದ್ ಪೋತಿನ ಉಂತೊಂದು. ಅಂದ್ ಮಸ್ತ್ ಸುಸ್ತಾದ್ ಅವ್ಲು ಪೋದು ಜೆತ್ತ. ಎಂಕ್ಲೆ ನನಲ ಪಿರ ಏತ ಕಿಲೋಮೀಟರ್ ಉಂಡು ಪಂಡೇರು. ಅಪ್ಪ ಎಂಕ್ಲೆ ಬಾರಿ ಬೇಸರ ಆಂಡ್. ಈ ನನಲ ಈತ್ ಪೋದು ಎಂಕ್ಲೆಗ್ ಎರು ಪಿರ ಬರ್ಪುಂಡ ಅಂಚ ಪನ್ಪಿನ ಎಂಕ್ಲೆಗ್ ಎರು ಇಂಚನೆ ಪಿರ ಬರುವ ಪನ್ಪಿನ ಬೇಸರದ ವಿಷಯ. ಆರೋಗ್ಯ ಬರ್ಪುನ. ಆರೋಗ್ಯಡ್ ಬರ್ಪನ ಇಜ್ಜಂದೆ ಅಂಚ ಬಾರಿ ಎಂಕ್ಲೆಗ್ ಒಂಜಿ ಪೋಡಿಗೆದ ವಿಷಯ ಅಂಡ ಅಲ್ಪ. ಬೊಕ್ಕ ದಾದ ಪಂಡ ಬ್ಯಾಂಗ್ಳೂರು ಪೋಯಿ ಬೊಕ್ಕ ಅವ್ಲ ಎಡ್ಡೆ ಎಡ್ಡೆ ಎಂಕ್ಲೆಗ್ ಫೆಸಿಲಿಟಿ ಒಯ್ಕ್ಲ ಕಮ್ಮಿ ಮಲ್ದಿಜೆರ್. ಒಂಜಿ ಟಾಯ್ಲೆಟ್ ಒಂಜಿ ವಿಷಯ ಬುಡ್ದು ಬೊಕ್ಕ ಓಲ ಎಂಕ್ಲೆ ಕಮ್ಮಿ ಆತು. ಟಾಯ್ಲೆಟ್ ಎಂಕುಲು ದಾಲ ಒಂಜಿ ಮಸ್ತ್ ದೂರ ಪೋತ ಅಲ್ಪಲ ಬಾರಿ ಬಂಗ ಆತನ ಎಂಕ್ಲೆಗ್. ಅವು ಒಂಜಿ ವಿಷಯ ಬುಡ್ದು ಬೊಕ್ಕ ಬಾರಿ ಪೂರ ವ್ಯವಸ್ಥೆ ಎಂಕ್ಲೆ ಬಾರಿ ಎಡ್ಡೆ ಕೊಡ್ತೇರು. ಅಂಚ ಪೂರ ಮಲ್ತೇರು. ಅಂಡ ಎಂಕ್ಲೆ ಬ್ಯಾಂಗ್ಳೂರು ಸುರುತ್ತ ದಿನ ಅವೇ ಪೋದು ಜಪ್ಪುನಾಗ ಎಂಕ್ಲೆ ಬಾರಿ ಬೇಸರ ಆತನ. ಎಂಕ್ಲು ಅವ್ಲ ಟಿವಿ ದಕುಲು ಪಾತೆರ್ನ ಪಂಡ ಎಂಕ್ಲೆಗ್ ಟಿವಿ ಎರುತ್ತ ವಿಷಯ ಎರುನು ಬಾರಿ ಕೇರ್ಫುಲ್ ಆತ್ ಓಡಾಪುಂಡು. ಎಂಕ್ಲು ನನ ಎಂಕ್ಲೆ ಪಿರ ಈತೆ ಕಿಲೋಮೀಟರ್ ಪಿರ ಪೋದು ಎಂಕ್ಲೆ ಏರು ಇಂಚನೆ ಉಪ್ಪುಣ ಇಜ್ಜ ಅಂದ್ ಪನ್ಪಿನ ಪೋಡಿಗೆ ವಿಷಯ. ಏರು ಗಿಡವನ ಮಲ್ಲತ್ತಿ ಅಂಚ ಪುರ ಬಾರಿ ಉಂದಿತ್ತುಂಡು. ಬೊಕ್ಕ ಆಂಡ ಎರು ದಾಲ ಬಚ್ಚೆಲ್ ಬತ್ತಿಜಿ ಎರ್ಲೆಗ್ ಐಕ್ಲಕ ಎಂಕ್ಲು ಫುಡ್ ಪೂರ ಕೊರಿಯ ವ್ಯವಸ್ಥೆ. ಎಂಕ್ಲು ಎರು ಸರ್ತಿ ಸರ್ತಿ ಜಾಸ್ತಿ ಜಾಸ್ತಿ ಪಾರ್ಲು. ಪಾರ್ಲು ಫೈನಲ್ ದಾದ ನಂಚು ಚೂರು ಉಂದೆಟ್ ಎಂಕ್ಲ ಸೆಕೆಂಡ್ ಮೆಡ್ಲ್. ಎಂಕ್ಲೆ ಬಾರಿ ಖುಷಿತ ವಿಷಯ ಪಂಡ ಬ್ಯಾಂಗ್ಳೂರ್ ನಮನ ರಾಜಧಾನಿ ಇಡಿ ಅಲ್ಪ ಒಂಜಿ ಮೆಡ್ಲ್ ಆಪಿನ ಪಂಡ ಮುಲ್ತೂರ್ ತಡೆ ಪೋದಂಜಿ ಅವ್ಲು ಮೆಡ್ಲ್ ಮಲ್ಪುನ ಪಂಡ ಆತು ಸುಲಭದ ವಿಷಯ. ಅವಳು ಫಸ್ಟ್ ಕಂಬ್ಲ. ಫಸ್ಟ್ ಕಮ್ಲಾಡು ಫಸ್ಟ್ ನಮಕ್ ಒಂಜಿ ಮೆಡ್ಲ್ ಆಪಿನ ಪಂಡ ಬಾರಿ ಖುಷಿತ ವಿಷಯ. ಮಾತೆರೆಗ್ಲ ಊರುಡ್ಲಂಚನೆ ಮಾತೆರ್ಲ ಮಸ್ತ್ ಎಂಕ್ಲೆಗ್ ಇಂದ್ ಮಲ್ದೆರ್, ಪ್ರೋತ್ಸಾಹ ಮಲ್ದೆರ್. ಆನಿದ ವಿಷಯ ಎಂಕ್ ಮಸ್ತ್ ಮಾತೆರ್ಲ ಫೋನ್ ಮಲ್ತದ್ ಖುಷಿತ ವಿಷಯ, ಖುಷಿತ ವಿಷಯ ಅಂಚ ಅಂಚ ಪಂತೆರ್ ಅಂಚ. ಅಂಚ ಇತ್ತೆ ಮುಲ್ಪಡ್ದ್ ಪೋಯಿನ ಏರು ಬೇತೆ ಒಳಾಂಡ್ಲ ಪಾರ್ದ್ ಪುದರ್ ಮಲ್ತನ ಐತ ಬಗ್ಗೆ ಪಂಡ ಈರ್ ದತ್ತನ ಏರು ಒಂಜಿ ಸಮಯ ಈರ್ ಗಿಡ ಏರು ಬೊಕ್ಕ ಬೇತಕ್ಲೆ ಕೊರಿಯರ್ ಅವು ಅಂಚಿನ ಏರುತ ಮೀನಿ ಪುದರ್ ಮೀನಿ ಪನ್ಪರಂಡ. ಯಾನ್ ಅವು ಕುಟ್ಟಿಯರುನು ಬೆಲ್ಲಂಪಲ್ಲಿ ಬೊಕ್ಕ ಉಂದೆಕ್ ಬಡಕಾಯ್ದಗುಲು ಬೆಲ್ಲಂಪಲ್ಲಿ ಬೊಳ್ಳಂಪಲ್ಲಿ ಚೈತ್ರ ಉಲ್ಲೆರ್. ಅಂದ್, ಅಂದ್. ಅಕಲ್ಡ ಕನಪಲಾಯ್ಡ್ ಅಗ್ಲಿಗ್ ಆ ಮೇಟ್ ಮಸ್ತ್ ಮೆಡ್ಲ್ ಮಲ್ತ್ ನಾವ್ ಏರ್ನ ಕುಟ್ಟಿಯರು ಸ್ಟಾರ್ಟಿಂಗ್ ದ ಇರ್ನ ಅಂದ್ ಅಗ್ಲಿ ಈರ್ ಕೊರ್ನೆ. ಪಲಾಯ್ಡ್ ಇರು ಅಂದ್ ಪಲಾಯ್ಡ್ ಗಿಡ ದೇರ. ಅಲ್ತ್ ಬೊಕ್ಕ ಎನ್ನ ಪಾಂತೆಯರ್ಲ ಅಂಚನೆ ಎಡ್ಡೆಯರು ಯಾನ್ ಪದಾವ್ದಾಗ್ಲೇ ಕೊರಿಯೆ. ಅವು ದಲ ಅಗೋಲು ಕಮ್ಮುಲಾನೆ ಗಿಡ ಇಜ್ಜಾರ ಅವು ಈನ ಮಲ್ತೇರ್ಂದ್ ಇಜ್ಜ ಏರುನು ಅಂಚ ಬಾರಿ ಅಂಚ. ಬೊಕ್ಕ ಅಲ್ತ್ ಬೊಕ್ಕದ ಎನ್ನ ಎಡ್ಡೆಯರು ಬಂಡತೆ ನಾಗುಯರು. ಮಿಜಾರು ಕೊರ್ನ. ಮಿಜಾರು ಕೊರ್ನ ಅವು ಟಾಪ್ ಇರು ಕೊನೊದು ಎಂಡ ಕೊನೆ ನೇಡ್ ಬೊಕ್ಕನೆ ಅಗುಲು ಐನ್ ಮೆಟ್ಲು ಮಲ್ತೇರು. ಜೂನಿಯರ್ ಏರು ಮತ್ತೆ? Junior junior senior Senior ಬಾರಿ. ಹಾಕತಿ ಮಸ್ತ್ ಐನ್ ಮೆಟ್ಲು ಮಲ್ಪ ಮಲ್ತ್ ನಾಲ್ ಮೆಟ್ಲು ಮಲ್ತೇನ್ರಿ. ಲಾಸ್ಟ್ ಕಂಬ್ಲಡ್. ಅಂದ್ ಅಂದ್ ಜೂನಿಯರ್ ಸುರುತ ಕಮ್ ಕೊನೆದು ಒಂಜಿ ಕಮ್ಲ ಆಗುಲು ಜೂನಿಯರ್ ಗಿಡ ಇರು. ಅಲ್ತ್ ಬೊಕ್ಕ ನಾಲ್ ಕಮ್ಲ ಸೀನಿಯರ್ ಗಿಡ ಇರು. ನಾಲ್ ಐನ್ ಕಮ್ಲ ಅಂದಾನೆ ಸೀನಿಯರ್ ಗಿಡ ಇರು. ನಾಲ್ ಮೆಟ್ಲು ಮಲ್ತನ ಅಗ್ಲಿ ಬಾರಿ ಖುಷಿ ವಿಷಯ. ಎಂಕ್ಲೆಲ್ಲ ಬಾರಿ ಖುಷಿ ಆತನೆ ನಮಡ ಮೆಟ್ಲು ಊರುಡು ಆಯ್ಜಿ. ಅಂದ್. ಬೆಂಗಳೂರು ಒಂಜಿ ಮೆಟ್ಲು ಮಲ್ತ್ ಕೊಡ್ತಾನೆ ಎಂಕ್ಲೆ. ಅಂಡ ನಮ್ಮನೆ ಏರುಂದು ಏಪಲ ಪನ್ಪೇರ್ ಅದೇ ಏರ್ಲ ಇದು ಏರ್ಲ ಪನ್ಪೇರ್ ಅವ್ ನಿಟ್ಟೆದ ಏರುಂದು ಪನ್ಪೇರು. ಅಂಚ ಎಂಕ್ಲೆ ಬಾರಿ ಖುಷಿತ ವಿಷಯ. ಅವ್ ನನಾತ್ ಮೆಟ್ಲು ಮಲ್ಪೊಡು, ಅವು ಕೂಟೋಡು ಇಪ್ಪೊಡು, ಎಂಕ್ ಅವು ಪೊರ್ಲು. ಅಂದ್. ಅಂಚ. ಇತ್ತೆ ಎಂಚ ಏರು ಕಟ್ಟೋಲಿಯ ಇತ್ತೆದ ಕಾಲಡ್ ಪಂಡ ನನ ದುಂಬ ಕೂಟಗ್ ಏರಣ್ಣ ಬರ್ಪುನ ಇತ್ತಂಡ ಏರು ಕಟ್ಟುಲೆಕ್ಕ ಉಂಡ ಎಂಚ ಇತ್ತ ಬಗ್ಗೆ ಪನ್ಪುನಂಡ? ಎರು ಕಟ್ಟುನ ತೊಂದರೆ ಇಜ್ಜಿ ಅಂದ್. ನನ ಪಂಡ ಇತ್ತೆ ಗಿಡವನಗಲನೆ ಒಂಜಿ ಮಲ್ಲ ಸಮಸ್ಯೆ ಆತುಂಡು. ಏರು ತೊಟ್ಟು ಬರ್ಪಿನಂಡಲ ಒರಿ ಒರಿ ಬರ್ಪೇರು. ಮಸ್ತ್ ಜನ ಒಂಜಿ 10 15 20 ಜನ ಬರ್ಪೇರು, ಒಂಜಿ ಟೀಮ್ ಬರ್ಪೇರು. ಅಂಡ ಎರು ಗಿಡವನಗಲನೆ ಒಂಜಿ ಸಮಸ್ಯೆ ಗಾಸರ ಏರು ಕೆಲವು ಜನ ಎರು ಕಟ್ಟುನ ಪಿರ ಪಿರ ಏರು ದುಂಬುದಗುಲ್ ಪುರ ದುಂಬುದಗುಲ್ ದುಂಬುದ ಪುದಾರ್ದಗುಲ್ ಇತ್ತೆ ಮಸ್ತ್ ಪಿರ ಆತುಂಡು. ಕಮ್ಲಡ್ ದುಂಬುದ ಪುದಾರ್ ಒಂಜಿ ಪುದಾರ್ ಕೆಲವು ಇತ್ತುಂಡು. ಮಸ್ತ್ ಪುದಾರ್ ಬಾರಿ ಪೊರ್ಲುದ ಪುದಾರ್ಲು ಪೂರ ಇತ್ತ. ಆ ಪುದಾರ್ಲು ಪೂರ ಮಾಜಿ ಬೊಕ್ಕ ಕಮ್ಮಲದ ಕಲ ಏತಾಂಡಲ ಆತೆ. ಇತ್ತೆ ಮಸ್ತ್ ಏರು ಕಟ್ಟುನಗುಲು ಉಲ್ಲೆರ್. ನಾಲ್ ದಿನ ಕಟ್ಟುವೆರು ಬೊಕ್ಕ ಬುಡಿಯೆರು. ಅಂಚ ಮಸ್ತ್ ಕಟ್ಟುನಗುಲು ಕಟ್ಟುದೇರು ಪೂರ ಉಲ್ಲೆರ್. ಅಂದ್ ಏರು ಗಿಡನಗಲೆರ್ದ್ ಮಸ್ತ್ ಏರು ಸೋಪುನ ವಿಷಯ ಉಂಡು. ಅಂಚ ಅಂಚ ಅವರ ಬೇಸರ ಆಪುಂಡು ಅವರ. ಅಂಡ ಏರು ಕಟ್ಟೋಲಿ ದಾಲ ತೊಂದರೆ ಇಜ್ಜಿ ಅಂಚ. ಟೀಮ್ ದಕ್ಲ ಒಂಜಿ ಪರಿಚಯ ಮಲ್ಪು. ಕೆಲವರು ಮಾತ್ರ ಬೈದೆರ್ ಇತ್ತನಕ್ಲ ಒಂಜಿ ಪರಿಚಯ ಮಲ್ತು. ಅವ್ ಅವ್ ಅವ್. ಯಾನ್ ಅವೇ ಮಸ್ತ್ ಮಸ್ತ್ ಮಾತೆರೆಗ್ಲ ಪಂದಿತ್ತೆ. ಅಂಚ ಐನಿತೆ ಪೂರ ಬೆನ್ನಿದ ಪೊರ್ತು ಅಂಚ ಪೂರ ಮಾತೆ ಬರ್ರೆ ಒಂದಿನ ಸದ್ ಒಂಜಿ ಐನಾಜ್ ಜನ ಬೈದೆರ್. ಅಗಲ ಪುದರ್ ಪನ್ಪೇರು. ಸುಜಿತ್ ಪೂಜಾರಿ. ಸುಜಿತ್ ಪೂಜಾರಿ. ಪಲ್ಲಿ ನಿಂಜೂರ್ನಾರು. ಮೇರ್ ಎಂಗಳೊಟ್ಟು ಸ್ಟಾರ್ಟಿಂಗ್ ಹಿಡ್ದಿಚ್ಚು ಉಪ್ಪುನ್ ಪಂಡ ಉಂಬೆಲ ಸುಧೀರ್ ಸುಧೀರ್ಲ ಬೊಕ್ಕ ಮೊಗುಲ್ ಪೂರ ಆ ಎಂಕಲ್ನ ಇಲ್ಲದಾಯ್ನಿ ಎನ್ನ ಪಲಾಯ ನಮಗೆ ಮಹೇಶ್ ಬಂದ್ ಬೊಕ್ಕ ಉಂಬೆ ಆದಿ ಆದಿತ್ಯ ಬಂದ್ ಮೊದ್ಲು ಎಂಕಲ ಎಂಕಲ ಎಂಕ ಸಂಬಂಧ ಅದಾಯ್ನಿ. ಎಲ್ಲಿ ಜೋಗ್ ಬಾಲೆ ಇತ್ತೆ ಬುಲೆದ್ ಮಲ್ಲ ಮಲ್ಲ ಜನ ಆತಿ. ಬಜಿ ಬಾಲೆ ಇದೆಲ್ಲ ಪ್ರಾಯ ಜಾಗ 10 15 ವರ್ಷ ಆಯ್ನಿ. ವೇಶ್ ಬಂದ್ ಎಂಕಲ ಮೂಲು ಮೂಲು ದುಬದಟ್ಟೆ ನಮ್ಮ ನಮ್ಮ ಬಾರಿ ಟೀಮ್ ಬರ್ಪೇರು. ಟೀಮ್ ಉಡ್ ಬರ್ಪೇರು. ಬಾರಿ ಮಲ್ಲ ದೋಸ್ತಿ ನಮಗೆ. ಆಗ್ಲ ಪೋಯ್ ಸರ್ತಿ ಒಂಜಿ ಎರು ಗಿಡ ಇಂಟ್ರೆಸ್ಟ್ ಇತ್ತು ನಂಜಿ ಎನ್ನೊಟ್ಟು ಬಲ ಕಂಜಿಲ್ ನೊಟ್ಟು ಪಾರ ಪಾರ ಕಲ್ಪು ಅಂಚ ಬರ್ಪೆಂಚ ಈ ಸರ್ತಿ ಚಾನ್ಸ್ ಕೊರೊಂದುಲ್ಲ. ಈ ಸರ್ತಿ ಕಂಜಿಲ ಗಿಡ ಪಾಡುವರ ಒಂಜಿ ಸೊತ್ತು ಮೂವರ್ಲ ಕೊರ್ತೆ. ಅಂಚ. ಸುಜಿತ್ ದಾದ ಪರ ಮಲ್ಪು? ಸುಜಿತೇರೆ ಸ್ಟಾರ್ಟಿಂಗ್ ಹಿಡ್ದಿಂಚ ಎನ್ನೊಟ್ಟು ಉಲ್ಲೇರು. ಮಸ್ತ್ ಎಂಕ್ ಮೊಗಲು ಒಂಜಿ ಬಲ್ತಕಾಯಿ ಇತ್ತಿಲ್ಲಕ ದಾದ ಬಂಡ ಮೊಗಲು ಎನ್ನೊಟ್ಟು ಎರು ಮೂಲು ಬುಡ್ನಾಗ ಬುಡ್ನಾಡ್ದಿಂಚ ಎನ್ನೊಟ್ಟು ಇತ್ತೆಡ್ಡ ಎರು ಪಿರ ಬಣ್ಣ ಮುಟ ಎನ್ನೊಟ್ಟಿಗೆ ಉಲ್ಲೇರು ಅಂಚ. ಅವೊಂಜಿ ಬಾರಿ ಎಂಕ್ ಖುಷಿತ ವಿಷಯ. ಮೊಗಲ್ ಪುರ ಇತ್ತಂಡ ಮಾತ್ರ ಒಂಜಿ ಎರು ಗಿಡವಲ್ಲಿ ಇಂಚಿನಗಲ್ ಪುರ ಇತ್ತಂಡ ಒಂಜಿ ನಾಲ್ ಜನ ಇಜಿನ ಖಾಲಿ ಕಂಬಲ್ದಡೆ ಬತ್ತಂಡನೆ ಎರು ಕಾಟದ ಗಿಡ ಪುಲಕ ಇಜ್ಜ ಅಂಚ. ಬರಂದನಕ್ಲೆ ಏರಣ್ಣ ಪುದರ್ ಪನ್ಪುನಂಡ ಏರಣ್ಣ ಉಲ್ಲೆರ್? ಬರಂದಿನಾಗ್ಲಿ ಎಂಕ್ಲ ಪಲ್ಲಿ ಮಾರದು ಎನಿಸ್ಕೋಟೆ ಅನ್ನು ಆರು ದಾದನಿತೆ ಬೆನ್ನಿದ ವಿಷಯ ಒಂದೆಟ್ಟು ಬರಂದೆ ಕುಲ್ಲಿಯರು ಮಲ್ಲಜ್ಜಿ ಬತ್ತು ಜಡ್ಡಲ್ಲ. ಅಂಡ್ ಆರು ನಮಕ್ ಬೋಡಾಯ್ನಾರು ಮಸ್ತ್ ಬೋಡಾಯ್ನಾರು. ಆರು ಲಂಚನೆ ಸ್ಟಾರ್ಟಿಂಗ್ ಹಿಡ್ದಿಂಚ ಎನ್ನೊಟ್ಟು ಉಲ್ಲೇರು. ಬಾರಿ ಎಂಕ್ ಎರು ಗಿಟ್ಪುನೇಟ್ ಎಂಕ್ ಎಂಡ ಒವ್ವೇ ಒಂಜಿ ಸೈಡ್ ಒಂಜಿ ಕಾಸ್ದ ವಿಷಯ ಆರು ಬೈದಿನಾರತ್ತ ಆರು ಏಪಲ ಎನ್ನೊಟ್ಟು ಬರ್ಪೇರು ನನಲ ಬರ್ವೇರು ಪನ್ಪಿನ ಎಂಕ್ ಉಂದುಂಡು ಅಂಚ. ಖುಷಿ ಉಂಟು. ಒಮ್ಮೆಲೆ ಎಂಕಲ್ನ ಸಂಬಂಧದ ಎಂಕಲ್ನ ಎನ್ನ ಮರ್ಮಲ್ನ ಮಗೆ. ಇಂಬೆಲ ಆಯಲ ಉಂಬೆಲ ಕಂಬ್ಳಗ್ ಉಂಬೆಲ ಆಯಲ ಬರ್ಪೆ. ಇಷ್ಟ ಶಾಲೆ ಒಪ್ಪೆ ಐತೆ. ಆಯಲ ಕಮ್ಲ ಅವರ ರಜೆ ಪುನಗ ಕಮ್ಲ ಎಂಗ್ಲೊಟ್ಟು ಬರ್ಪೆ. ಅಂಚ ಮಾತ ಕಮ್ಲಲ ಬರ್ಪೆ ರಜೆಟ್. ಎರುತೊಟ್ಟು ಪೂರ ಬೇಲೆ ಪೂರ. ಏರ್ತ ಬೇಲೆ ಪೂರ ಐತೆ ದಪ್ಪುನಗಲ ಇನ್ನಿಲ್ ಇತ್ತೆ. ಹಾ, ಹಾ. ತಿರ್ಗಾರೆ ಐಕ್ಲೊಟ್ಟು ಪತ್ತಾರೆ ಪೂರ ಬರ್ಪೆ. ಸೇರ್. ಅಂಚ ಅಂಚ. ಹೌದು. ಎಂಗ್ಲ ಮುಲ್ಪನೆ ಕೈತಲ ಐತಲ ಇಲ್ಲಾಡು ಒಟ್ಟುಗೆ ಇಲ್ಲ ಅಂಚ. ಹಾ, ಒಂದು ಎನ್ನ ಬಾಲೆ. ಪುದರ್? ಉದಾರ ವಿಹಾನ್ ಕೋಟೆ ಅನ್ನೋದು. ಅವರವರ ನೆಟ್ಟೆ ಬರಪಾಡಿ ಅಂದ್ ಅನ್ನೆಲ್ಲ ಗಿಡಪ್ಪ. ಅಂದ್ ಅಂದ್ ಮೇನ ಪುದಾಡ್ಲ ಗಿಡ ಅದೇ ಓಮಂಜೋಡು ಮೇನ ಪುದಾಡ್ ಗಿಡ ಅದೇ ಮರಡಿ ಕಿಟ್ಟಣ್ಣನ ಎರುನು ಬಾರಿ ಫೈಟ್ ಮೂಜಿ ಪಲ್ಸದ ಎಂಕ್ಲು ಹಾಕದ ಬಾರಿ ಮಲ್ಲ ಈ ಮಾರಿ. ಸರ್ತಿಯಾ? ಈ ಸರ್ತಿ ಆಯ್ತು, ಪೋಯ್ ಸರ್ತಿ. ಪೋಯ್ ಸರ್ತಿ. ನಾಯರ್ದೇರು. ನಾಯರ್ದೇರು ನಮ್ಮ ಲಾಯ್ಡೆ ಪಕ್ಕ ರೋಬರ್ಟ್ ಇಮ್ಮನ ಪುದಾಡ್ ಗಿಡ ಅದು ಬಾರಿ ಫೈಟ್ ಬಂಡ ಬಾರಿ ಫೈಟ್ ಇತ್ತು ಟಫ್ ಎಂಗಲ ಪಿರಾ ಇತ್ತಿನೇರು ಬಾಕಿಲ್ಡ್ ಬತ್ತದ ಮೂಜಿ ಪಾಲ್ಸಡ್ ಹಾಕದ ಬಂಡ ಬಾರಿ ಅಗ್ಲೆಗ್ಲ ಬಾರಿ ಶಾಕ್ ಆತಂಡು ಅಗಲ ಬಾರಿ ಫೈಟ್ ಸಾಲ ಅವು. ಎಂಗಲ ನಾಯರ್ದೇರು ಆತ ಫೈಟ್ the ಸಾಲ ಎಂಗ್ಲ ಇನಿಮಟ ಆತಜಿ ಬಾರಿ ಏರ್ಗಡೆನೆ ಐನ್ ಏರ್ಗಡೆನೆ ಅವೇನ ಅಕ್ಕೇರಿ ಸುರೇಶ್ ಶೆಟ್ರು ಎಂಕಲ್ನ ವಿಶ್ವನಾಥ್. ಬೈಂದೂರು. ಬೈಂದೂರು ವಿಶ್ವನಾಥೇರು. ಬಾರಿ ಫೈಟ್ ಸಾಲ್ಡ್ ಅವು. ಫಸ್ಟ್ ಮೆಡ್ಲ್ ಆತನ ಎಂಕ್ಲೆ. ಅವಲ ಬಾರಿ ಖುಷಿತ ವಿಷಯ ಎಂಕ್ಲೆ ಓಮಂಜೋಡು ಕೋಶಾರ್ತಿ. ಅಂಚ. ಮೋಲು ಎನ್ನ ಫಲಾನ ಅಣ್ಣನ ಮಗನ ವಿಶಿಕ ಬಂದು ಅಲ್ಲ ಇಲ್ಲಾಡೆ ಇಪ್ಪುಂಡು ಮೂಲೆ ಎಂಗ್ಲು ಒಟ್ಟಿಗೆ ಉಲ್ಲ ಪೂರ ಅಂಚ. ನಿಮಗೆ ಎರಡು ಜನಕ್ಕೆಲ್ಲ ಕಂಬಳ ಬಂಡ ಇಷ್ಟನಾ? ಇಷ್ಟ. ಹಾ? ಹಾ. ಹಾ, ಇಷ್ಟ ಪೊಲೀಸ್ನ? ಲಾಯ್ಡಿ. ಲಾಯ್ಡಾ? ಕ್ವಿಕ್ ಪಾಪ ನಾವು. ಮೇರೆ ಹತ್ತೂರು ಕೊಡಂಗೆ ಸುಧೀರ್ ಸಾಲೆ ಸುಧೀರ್ ಸಾಲೆ. ಅಂತ ಮೇರೆ ಎಂಗಲ ಬಾರಿ ಎಲ್ಲಿಯ ಪ್ರಾಯಡೆ ಇಂಬೆ ಎರು ಗಿಡ ಒಂದು ಇತ್ತೆಗೆ ಯಾನ್ ತೋತುಜಿ. ಒಂಜಿ ಒಂಜಿ ದಿನ ಪಂಡೇರು ನಮ್ಮ ಮೆಟ್ಲಾಪಿ ನಾನು ಏರುತ್ತ ನಾವು ಎಂಗಲ್ಡ ಅವಾಗ ಪಂಡೇರು ಆಡ ಸುಧೀರ್ ಡೋರ ಒಂಜಿ ಸುತ್ತು ಗಿಡ್ಪಾಗ ಪಂಡೇರು ಎಂಗಲ ಜವನೇರು ಪಂಡೇರು. ಅವಾಗ ಯಾನ್ ಪಂಡೆ ಅವ್ ಗಿಡ್ಪುಗ ಗಿಡ್ಪುಗ ನಮ್ಮನೆ ಹುಡುಗೆತ ಪಾರಿ ಎಡು ನಂಗೆ ಲಾಯ್ಕೆತ ಪಂಡೆ ಯಾನ್ ಬೇಡ ಗಿಡ್ಪ ಆನಿ ಎಂಗ್ಲಿಗ್ ಬಾರಿ ಪಾ ಇಂಬೆ ಮೆಟ್ಲೆ ಬೊಕ್ಕ ಆ ವರ್ಷ ಎಂಗ್ಲೆ ಮೆಟ್ಲೆ ಮಲ್ತ್ ಕೊಡ್ತಿ. ಅಲ್ತ್ ಬೊಕ್ಕ ಎಂಕ್ ಬೇಡ ಬಾರಿ ವಿಶ್ವಾಸ ಇಂಬೆ ಮಸ್ತ್ ಮೆಟ್ಲು ಪಂಡ ಎಂಕ್ ಒಂಜಿ ಪತ್ತಾಜ್ಪ ಮೆಟ್ಲು ಒಂಜಿ ಪತ್ತ ಅಲ್ಪ ಮೆಟ್ಲು ಇಮಾಡ್ದೆ ಆತನ ಎಂಕ್ ಬಾರಿ ಎಡ್ಡೆ ವಿಷಯ ಅಂಚಾದ್ ಯಾನ್ ಇಂಬೆ ಏಪ ಮಟ ಪಾರ್ವೇతులు ಯಾನ್ ಮುಟ್ಟ ಯಾನ್ ಒಂಜಿ ಏರು ಕಟ್ಟಕ ಬಂಡ ಎಂಕ್ ಇನಿ ಈ ಸರ್ತಿಲ ರಡ್ಡ್ ಕಂಜಿಲೆಗೆ ತಂದೆ ಯಾನ್ ಉಂಬೆ ಇತ್ತಿನಕ್ಕೋಸ್ಕರನೇ ಎಂಕ್ ಬೊಕ ಬೊಕ ಸುಜಿತ್ ನಗುಲ್ ಪುರ ಉಲ್ಲೇರು ಅಂಚ ಎಂಕ್ ಪುರ ಬಾರಿ ಅಂಚ ಎಂಕ್ ಏರು ಕಟ್ಟಗಂದೆ ಆಪುಂಡು ಮೊಗುಲ್ ಪುರ ಇತ್ತಿನೇಟ ಅದು ಅಂಚ. ಸುಧೀರ್ ಬಂಡ ಎಂಕ್ ಒಂಜಿ ಬಾರಿ ಬಾರಿ ಒಂಜಿ ಹೆಮ್ಮೆದ ಹುಡುಗಿ ಅಂಚ ಅಂಚ. ಎಂಕಲ್ನ ಒಂಜಿ ಅರವದ ಲೆಕ್ಕ ಎಂಕ್ ಬೊಕ ನಮ್ಮ ನೇಬರ್ ಮುಲ್ಪನೆ ಕೈತಲ್ದ ಅಂಚ ಅಂಚ. ಅಂಚ. ಮೋಲೆನ ಮಿಸಸ್ ಅರ್ಧಾಂಗಿ. ಮೊಲ್ಲ ಅಂಚನೆ ಮೊಲೆಗ್ಲ ಬಾರಿ ಇಂಟ್ರೆಸ್ಟ್ ಉಂಡು ಎರು ತಾ ಉಪ್ಪೋಡು ನಮ್ಮನ ಕಿದೆಟ್ ಒಂಜಿ ರಡ್ಡ್ ಎರು ಉಪ್ಪೋಡು ಪನ್ಪಿನ ಅಲೆಗ್ಲ ಬಾರಿ ಇಂಟ್ರೆಸ್ಟ್. ನಲ್ಲ ವಿರೋಧದ ಅಲೆಜ್ಜಿ. ದಾಲಜಿ ದಾಲಜಿ ಎರು ವರಾರ ಪನ್ಪೇರು ವರಾರ ಎರು ಎಪಾಲ ಸೋತುಂಡ ಪನ್ಪೇರು ಎರು ಬಚ್ಚಿ ನನ್ನ ಕೈ ಮಲ್ಪುಗ ಪನ್ಪೇರು ವರಾರ. ಅಂಡ ಬೊಕ್ಕ ಕಮ್ಮಲ ಮುಗಿನಾಗ ಉಪ್ಪಾಡು ರಡ್ಡ್ ಉಪ್ಪಾಡು ಅಂಚ ಅಂಚಲ ಉಂಡು ಎಂಗ್ಲ ಇಲ್ಲಾಡು ಪೊರ್ಜಿ ಇಲ್ಲಗ್ಲ ಎನ್ನ ಅಮ್ಮಲ ಅಂಚನೆ ಎರು ಅಮ್ಮಗ್ಲ ಅಂಚನೆ ಆತನ ಇತ್ತೆ ಇತ್ತೆ ಬಾರಿ ಇಂಟ್ರೆಸ್ಟ್ ಆತನ ಅಮ್ಮಲ ದುಂಬು ಪನೊಂದಿತ್ತೇರು ಬೊರ್ಚಿ ಬೊರ್ಚಿ ಪನೊಂದು ಸ್ಟಾರ್ಟಿಂಗ್ ಅಲ್ತ ಬೊಕ್ಕ ಇತ್ತೆ ಅಗ್ಲೆಗ್ ಬಾರಿ ಇಂಟ್ರೆಸ್ಟ್ ಉಂಡು ಎರು ಒಂಜಿ ರಡ್ಡ್ ಇಪ್ಪಾಡು ಕಿದೆಟ್ ನಾವು ಒಂಜಿ ಪೊರ್ಲುಗ್ ಲಾಪುಂಡು ಬೊಕ್ಕ ಬೆನ್ನಿದಾದಾಗ ಒಂಜಿ ಅಂಚ ಪುರ ಅಂಚ ಅಗ್ಲೆಲ್ಲ ಇಂಟ್ರೆಸ್ಟ್ ಉಂಡು. ಇಂಟ್ರೆಸ್ಟ್ ಇತ್ತಿನ ನಂಗೆ ಎಂಕ್ಲೆಲ್ಲ ಒಂಚೂರು ಅಕ್ಲೆಗೆ ಅಕ್ಲೆನ ಸಪೋರ್ಟ್ ಗೋಡೆ. ಅಕಲ್ನ ಸಪೋರ್ಟ್ ಇತ್ತಿನ ಅಂದ ಅಂದ ಅಕಲ ಪೊಂಜೆಲೆಗ್ ಏಪಲ ಇಂಟ್ರೆಸ್ಟ್ ಇತ್ತಿನ ಮಾತ್ರ ರಡ್ಡ್ ಎರು ಕಟ್ಟೋಲ್ ಎತ್ತ ಒಂದೆ ಪೊಂಜೆವ್ಲು ಇಲ್ಲಾಡೆ ಚರ ಪಟ್ಟು ಮಲ್ತೆ ಅಂದಂಡ ನಂಗೆ ಎರು ಮಲ್ಪಲೆಕ ನಿಜ ಅಂಚ ಅಲೆಗ್ಲ ಬಾರಿ ಇಂಟ್ರೆಸ್ಟ್ ಉಂಡು. ಎಂಗ್ಲ ಅಕ್ಕನಗ್ಲೆಗ್ಲ ಉಮೇದ್ ಉಂಡು ಅಗಲ್ ಅಂಚನೆ ಅಂಚ. ಎರುಕ್ಲೇನ ಮಾದ ಬುಡುಪುನ ಕ್ಲಿಯರ್. ಎಂಕಲ್ನ ಎರ್ಕುಲೆ ಮಾದ ಬುಡ್ಪಿನ ಪಂಡ ಸ್ಟಾರ್ಟಿಂಗ್ ಎಂಕಲ್ನ ರಾಜೇಶ್ ಬಂದವರು ಇತ್ತೇರು. ಬೊಕ್ಕ ಆರು ಮೂಡುಬೆಲ್ಲದಾರು. ಆರತ್ತೆ ಬೊಂಬಾಡ್ ಉಲ್ಲೇರು ಆರತ್ತೆ ಬರ್ಪುಜೆರ್ ದುಂಬು ಪೂರ ಮಸ್ತ್ ಎರು ಬುಡ್ದು ಎಂಕ್ಲೆ ಮೆಟ್ಲ ಆತನ ಆರು. ಬೊಕ್ಕ ದಿನೇಶ್ ಆಚಾರಿ ಬಂದೊಂಜಿ ಪಲ್ಲಿ ನಿಂಜೂರ್ದಾರು. ಆರ್ಲ ಎರು ಬುಡ್ದು ಮೆಟ್ಲ ಆತನ ಎಂಕ್ಲೆಗ್. ಅಲ್ತ ಬೊಕ್ಕ ಹರೀಶ್ ಕಾಂತಾವರ ಬಂದ ಹರೀಶ್ ಪೂಜಾರಿ ಕಾಂತಾವರ ಎಂಕ್ ನಮ್ಮನಿ ಬಾರಿ ಬಾರಿ ಬೋಡೈನಾರ್ ಆರ್ಲ ಇನಿ ಬರ್ರ ಪಂತನ್ ಬತ್ತಿಜೇರಿ ಆರ್ಲ ಅರೆಲ ಬೇಲೆ ಎಲ್ಲ ಎತ್ತನದಲ್ಲ. ಆರ್ಲ ಬಾರಿ ಒಂಜಿ ಎಡ್ಡೆ ಜನ ಎಂಕ್ಲನೊಟ್ಟುಗು ದುಂಬುಡ್ದು ಒಕ್ಕಲ ಉಲ್ಲೇರ್ ಆರ್ಲ ಮಸ್ತ್ ಏರು ಬುಡ್ದು ಈ ಸರ್ತಿಲ ಮೆಡ್ಲ್ ಆತುಂಡು ದುಂಬುಲ ಮೆಡ್ಲ್ ಆತುಂಡು. ದುಂಬುಡ್ದು ಬೊಕ್ಕ ಆರ್ಲ ಉಲ್ಲೇರ್ ಎನ್ನೊಟ್ಟುಗು ಒಂಜಿ ಹರೀಶ್ ಪೂಜಾರಿ ಬಂದು ಕಾಂತಾವರ ಬೊಕ್ಕದಕುಲು ಪೂರ ಅಂಚಿ ಇಂಚ ಆಯೆರ್ ವರರ ಬೊಕ್ಕ ಬತ್ತೆರ್. ಅಂಚ ಇತ್ತೆ ಅಂಚ ನಕ್ರೆ ಹರೀಶ್ ನಕ್ರೆ ಹರೀಶ್ ಪೂಜಾರಿ ಉಲ್ಲೇರ್. ಆರ್ಲ ಮಸ್ತ್ ಏರು ಬುಡ್ದು ಎಂಕ್ ಮಸ್ತ್ ಮೆಡ್ಲಾಂಡ್. ಬೊಕ್ಕ ನಮ್ಮ ಮಾಲ ಶಂಕರ್ ಶೆಟ್ರು ಉಲ್ಲೇರ್. ಆರ್ಲ ಮಸ್ತ್ ನಮ್ಮ ಏರು ಬುಡ್ದು ಮಸ್ತ್ ಎಂಕ್ ಮೆಡ್ಲಾಂಡ್ ಅಂಚ. ಸರಿ ಇತರ ಕಿದೆಕ್ ಪೋಯಿ ಕಿದೆಟ್ ಎರುಕ್ಲನ ಪರಿಚಯ ಮಲ್ತೊಂದು ಬರ್ಕ. ಆವ್. ಅಡ್ಡ ಎರುಕ್ಲು ಉಲ್ಲ ಕಿದೆಟ್ ಇಡೆಗ್ ಪತ್ತೊಂದು ಅಂದ್ ಬರ್ತದೆ. ಅಂದ್ ಅಂದ್. ಮುಗ್ಲ ಪರಿಚಯ ಮಲ್ಪುನ ನಿಮ್ಮೇನ ಪುದರ್ದಾಯ್ತು? ಮೇನ ಪುದರ್ ರೋಬರ್ಟ್ ಬಂದು. ರೋಬರ್ಟ್. ಅಂದ್, Robert. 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 Robert ಪಂಡ ಎನ್ನ ಒಂಜಿ ಯಾನ್ ಅಂಚ ಕುಂಟಾಡ ಆಡ್ಕುಂಜೆ ಪಂಡ ಯಾನ್ ಎಲ್ಲಿ ಪುನಗ ಕಮಲ ಪೋವಂತಿನಿ ಕುಂಟಾಡ ಆಡ್ಕುಂಜೆ ಅಗಲ್ನ ಟೆಂಪೋಡು ಪೋವೊಂದಿತ್ತೆ ಪಿರ ಬನ್ನಗ ಟೆಂಪೋಡು ಬರೊಂದಿತ್ತೆ ಅಗಲ್ನ ಅಗಲ್ನ ಒಂಜಿ ರೋಬಟ್ ಬಂದ್ ಒಂಜಿ ಎರುತ್ತು ಒಂಜಿ ಪರ್ಬುಲು ಆರ್ನ ಪರ್ಬುಲ್ನ ಪುದಾರೆ ರೋಬಟ್ ಎಂದ್. ಅಂಚ ಆರ್ಡಾಲ ಒಂಜಿ ಎರುತ್ತು ಐಕ್ ಎರುಕುಲ ಪುದಾರ್ ರೋಬಟ್ ಎಂದೆ ಲೆತ್ತೊಂದಿತ್ತೆರ್. ಅಂಚ ಎಂಕ್ ಬಾರಿ ಫೇವರೇಟ್ ಎರು ನಾಡ್ ಬಾರಿ ಮೆಟ್ಲು ಮಲ್ತೊಂದು ಅಪ್ಪ ಜಯಕರಣ್ಣಿ ಎರುಗಿಡ ಅಂತೇರು ನಮ್ಮ ಹತ್ತು ನಕ್ರೆ. ನಕ್ರೆ ಜಯಕರ್. ಜಯಕರ್ ಮಡಿವಾಳ್ರು. ಬಾರಿ ಸೀರಿಯಸ್ ಮೆಡ್ಲ್ ಆತನ ಆಗ್ಲಿ ರಡ್ಡ್ ವರ್ಷಡು ಮಸ್ತ್ ಮೆಡ್ಲ್ ಮಲ್ತೊಂತೆ. ಅಪಗ 14 ಕಂಬ್ಲ ಒಂದು ನಮನ ಒಂದೆತ್ತ 14 ಕಂಬ್ಲಾಡ್ 14 ಕಂಬ್ಲಾಡ್ಲ ಫಸ್ಟ್ ಮೆಡ್ಲ್ ಮಲ್ದ ಆ ಎರ್ಲು. ಜಯಕರಣ್ಯ ಗಿಡ ಹತ್ತದು. ಅಗಲ ನಾಯರ್ದ ಮಲ್ಲಲ್ ಎತ್ತನು, ನಾಯರ್ದ ಎಲ್ಲಿಯಲ್ಲ ಎತ್ತನು. ಆ ಎಲ್ಲಿಯರು ರೋಬಟೆ ಪನ್ಪಿನ ಎರು ಎನ್ನ ಬಾರಿ ಫೇವರೇಟ್, ಬಾರಿ ಪೊರ್ಲುದ ಎರುಲ. ಅಂಚೆ ಯಾನ್ಲ ಎಲ್ಲ ಎರುಕುಲ ಒಂಜಿ ರೋಬಟೆ ಆಯನ ನೆನಪುಡು ಈ ಆಯನ ಎರುಕು. ನೆನಪುಡಿ ಯಾನ್ ಒಂಜಿ ರೋಬಟೆ ಎಂದು ನೆಕ್ ಉದಾರ್ ದೀತೀನಿ. ಆರ್ಲ ಎನ್ನ ದೋಸ್ತಿ ಯಾರ್ ರೋಬಟೆ ಪರ್ಬುಲ್ ಪಂಡ ನಮ್ಮ ದೋಸ್ತಿ ಯಾರ್ಲ. ಹ್ಮ್ ಹ್ಮ್ ಅಂಚ ಆರ್ನ ಆಯುರ್ದ ಪುದಾರಿ ಯಾನ್ ಎನ್ನ ಎರುಕು ದೀತೆ ಅಂಚ. ಹ್ಮ್ ಹ್ಮ್ ಒಲ್ಪಡದು ಬತ್ತೆ ನಿಂಬೆ ಏರು? ಒಂದು ನಮ್ಮ ನಿಂಜೂರು ಅಭಿನಂದನ್ ಶೆಟ್ರನ. ನಮ್ಮ ನಿಂಜೂರು ಆರ್ನ ಅಭಿನಂದನ್ ಶೆಟ್ರ ಒಂಜಿ ಎರು ಕಂಜಿ ಇತ್ತಿನ ಕಂಜಿ ಪುನಗ ರಡ್ಡು ಬರ್ತ ಕಂಜಿ. ಆರ್ ಎಂಕ್ ಕೊರ್ಪೆಯಾನ್ ಬೋಡ ಕೇಂಡಿರ್. ಅಂಚೆ ಯಾನ್ ಬೊಕ್ಕ ಪದಮತಿನ ಅಂಚ. ಹ್ಮ್ ಹ್ಮ್. ಏತ್ ವರ್ಷ ಅಂಡಿ ಇರೆಗ್? ಯಾನ್ ಕನತದ ಒಂದು ನಾಲ್ನೇ ವರ್ಷ ಇತ್ತೆ. ನಾಲ್ನೇ ವರ್ಷ. ನಾಲ್ನೇ ವರ್ಷ. ಮೆಡ್ಲ್ ಯಾನ್ ಆತಂಡಿ ಇತ್ನಡ? ಮೆಡ್ಲ್ ಆಂಡ್ ನೆಕ್ ಒಂಜಿ ಒಂಜಿ 10 12 ಮೆಟ್ಲ್ ಆಂಡ್ ಏರು. 12. ಅಂದ್ 12 ಪಂಡ ಮಲ್ಲ ಮಲ್ಲ ಕಂಬ್ಳಡೆ ಒಂಜಿ ಆಜಿ ಆಜಿ ಏಳ್ ಮೆಟ್ಲ ದನೆ ಮಲ್ಲ ಕಂಬ್ಳಡ ಆಂಡ್. ಬೊಕ್ಕ ದೇರ್ನ ಕಂಬ್ಳಡ್ಲ ಒಂಜಿ ಐನಾಜಿ ಮೆಟ್ಲು ದೇರ್ನ ಕಂಬ್ಳಡ್ಲ ಆತನ ಅಂಚ. ಸ್ವಭಾವಡ್ ಎಂಚ ಜೋರ? ಸ್ವಭಾವಡ್ ತೊಂದ್ರೆ ಇದ ಮಟ ತೊಂದ್ರೆ ಈ ಸರ್ತಿ ಅಂತ ಜೋರ್ ಮಲ್ಪರೆ ತೂವೊಂದುಲ್ಲೆ. ಅಂಚ ಒಂಜಿ ಕೊಂಬು ಪೋಂಡು ಆಯನ ಬಾರಿ ಬೇಸರದ ವಿಷಯ ಪಂಡ ಅವಿ ಬಾರಿ ಎಡ್ಡೆ ಏರು ಎಂಕಲ್ನ. ಐತ ಕೊಂಬು ಒಂಜಿ ಪೋಂಡು ತನ್ನಾತೆಗ್ ಪೋಯಿನಲ ಗೊತ್ತಾಯ್ಜಿ ಎಂಕ್ಲೆಗ್. ಅಂಚ ಅದು ಪೂರ ಪೋನ ಮುಟ ಗೊತ್ತಾಯ್ಜಿ. ಅಂಚ ಬಾರಿ ಬೇಸರ ಪಂಡ ಅವು ಐತ ಪಂಡ ಎಂಕ್ಲೆಗ್ ದುಃಖ ಪಂಡ ಬಾರಿ ದುಃಖದ ವಿಷಯ ಆತುಂಡು ಪಂಡ. ಎಡ್ಡೆ ಎರುವೆ ಎಡ್ಡೆ ಎರುತ ಕೊಂಬು ಪೋಂಡ ತನ್ ಬಾರಿ ಬೇಜಾರಾನ ಅಂಚ. ಅಂಚ. ಕಮಲಡ್ ಪೂರ? ಕಮ್ಲಾಡ ತೊಂದ್ರೆ ಇಜ್ಜಿ. ಎಡ್ಡೆ ಪಾರ್ವಿ ಪೋಯ್ಸರ್ತಿಲ ಒಂಜಿ ನಾಲ್ ಕಮ್ಲ ಗಿಡ ಅದ ಬೊಕ್ಕ ಕೊಂಬೆನೆ ತಿಂದು. ಕೊಂಬುದ? ಅಂದ್ ಕೊಂಬೆನ ಅದು ಅಂಚ ಪೂರ ಕಮ್ಲ ಗಿಡ ಆಜಿ. ಒಂಜಿ ಇತ್ತೆ ನಾಲ್ ಹುಷಾರತೇನ ಇತ್ತೆ? ಐತ ಗಟ್ಟಿ ಆಂಡ್ ಕೊಂಬು. ಗಟ್ಟಿ ಆಂಡ್. ನನ್ನ ಈ ಸರ್ತಿ ಗಿಡದ ತೂವೊಡು ಪಾರ್ವೆನ ಈನದ ಅದಂದು. ಹಾ, ಹಾ. ಅಂಚ ದೀತ ತಾಂಗದ ತೂವೊಡು. ಸರಿ, ಈ ಎರುತ ಒಂದು ಲಾಯ್ಡ್ ಬಂದ್. ಅವು ಎರ್ತ ಆರ್ ಎರು ಕೊರ್ತಿನ ಆರ್ನ ಪುದಾರ್ ಲಾಯ್ಡೆ ಬಂದ್ ಪುದಾರ್ ಆರ್ನ. ಆರ್ನ ಪರ್ಬ ಪುದಾರ್. ಆರ್ಲ ಪರ್ಬುಲು. ಅಂಚ ಯಾನ್ ಆರ್ನ ಪುದಾರೆ ದೀತಿನ ಆಯ್ಕೆ. ಲಾಯ್ಡ್ ಎಂದಿಲ್ಲ ಪುನು ಆರೆನ್ ಲಾಯ್ಡ್ ಲಾಯ್ಡ್ ಪರ್ಬುಲು ಲೆತ್ತೊಂತ ಅಂಚ. ಎರುಕುಲ ಆರ್ನನಿ ಪುದಾರ್ ಲೆತ್ತೊಂದುಲ್ಲ ಅಂಚ. ಪುದಾರ್ ಅವೇ ಅದು ಪೋತುಂಡ ಐಕ್. ಹ್ಮ್ ಹ್ಮ್. ಬೊಕ ಬಾರಿ ಬಾರಿ ಅಡ್ಡೆ ಇರು ಪಾರ್ಂಡ ಪಾರ ಪತ್ತಂಡ ಏತು ಪಾರ್ಣೊಂದು ಪಂಡ್ರಜ್ಜಿ ಬಟ್ರನ ಈ ಸರ್ತಿ ಸೀರೀಸ್ ಮಲ್ತಿನ ಮೋಡನ ಟೂಗ್ಲ ಕಟ್ಟದ ಗಿಡದ ರಡ್ಡು ಸುತ್ತು ಎಡ್ಡೆ ಪಾರ್ದಂಡು. ಟಾಪ್ ಸ್ಪೀಡ್ ಪಾರ್ದಂಡು ಮಿಯಾರ್ದ ಕುದಿಟ್ಟು. ಬೊಕ ಅವು ಏನ್ ಪಂಡ ಮರಡಿ ಕಿಟ್ಟಣ್ಣನ ಕಿಟ್ಟಣ್ಣನ ಏರು ನಾಲ್ಕು fight solid. Fight ಸಾಲ್ಡ್ ಆಕ್ನಾಗಲ ಈ ಎರ್ತ ಬೇಲೆಡೆ ಬಾರಿ ಈ ಎರುತೆ ಅಂದ್ ಅಂದ್ ಬಾರಿ ಎಡ್ಡೆ ಪಾರ್ದಂಡು. ಆ ದಿನ ಈ ಏರು ಆತ ಪಾರು ಜಿಂದಂಡ ಆಕುಲೆಕ್ಕ ನಿತ್ತಿಜ ಅವಳ ಪಾರ್ದಂಡು. ರಡ್ಡಿ ಎರ್ಲ ಮುದ್ದೆ ಆದ ಪಾರ್ದ ಬಾಕಿ ಇಲ್ದ ಅಂಚ ಮುದ್ದೆ ಆದ ಪಾರ್ಜಿಂದಂಡ ಕಿಟ್ಟಣ್ಣನ ಏರು ಆಕುಲೆಕ್ಕ ಇತ್ತಿಜ ಅಂಚ. ಅಂದ್. ಅಂಚ ಪಾರ್ನೇಟ್ ಎಂಕ್ಲೆಗ್ ಒಂಜಿ ಮೂಜಿ ಪಲ್ಸಡ್ ಹಾಕ್ನಾಗ ಅವು ಒಂಜಿ ಫಸ್ಟ್ ಮೆಡ್ಲ್ ಎಂಕ್ಲೆ ಬಾರಿ ಖುಷಿತ ವಿಷಯ ಎನ್ನ ಬಾಲ್ಯದ ಬುದಡ್ ಗಿಡ ದಿನ. ಅಂದ್. ಅಂಚ. ಏತ್ ವರ್ಷ ನಿಂಬೆ ಬರ್ತದೆ ಇಡೆಗೆ? ಒಮ್ಮೆ ಬತ್ತದ್ಲ ಒಂಜೇ ಒಂಜೇ ವರ್ಷ ರಡ್ಡಿ ಎರ್ಲ ಒಂಜೇ ವರ್ಷ ಕಂದು. ಈ ಈ ವರ್ಷ ನಾಲ್ನೇ ವರ್ಷ. ಅಂದ್ ಅಂದ್. ನಿಂಬೆಗ್ಲ 10 15 ಮೆಡ್ಲ್ ಆತನ? ನೆಕ್ಲ ಆತೆ ಮೆಡ್ಲ್ ಆತನ ಸೇಮ್. ನೆಕ್ ಒಂಜಿ ಈ ಸರ್ತಿ ಬ್ಯಾಂಗ್ಳೂರ್ ಸೆಕೆಂಡ್ ಮೆಡ್ಲ್ ಆನಿ ಈ ಇಯರ್ಲ ನಾಲ್ಕು ಇಯರ್ಲ ಈ ಸರ್ತಿದ. ನಾಗು. ಅಂದ್ ಅಂದ್ ಅಂದ್. ಒಂದು ಲವ್ಲ ಬಲ್ಲಿಡು ಬಲ್ದ ಇಲ್ಲಿ ಮೆಡ್ಲ್ ಮಲ್ತಿನೀರು. ಸ್ವಭಾವಡ್ ಎಂಚ? ಸ್ವಭಾವ ಇದ ಮಟ್ಟದಲ್ಲ ತೊಂದರೆ ಇಜ್ಜಿ. ಒಂತೆ ಕೆಲವು ಪತ್ತು ನಗ್ಲೆಲ್ಲ ಗಿಡಪ್ಪು ನಗ್ಲೆಲ್ಲ ಒಂಚೂರು ಜೋರ್ ಮಲ್ಪಿ. ಬೊಕ್ಕದಾಲ ತೊಂದರೆ ಇಜ್ಜಿ. ಎಂಕುಲು ತೇಯಲ್ಲ ಪಿದೈ ಪತೋಪೆ ಮೊಗುಲು ಪೂರಗುಲ್ಲ ಅದೆಲ್ಲ ತೊಂದರೆ ಇಜ್ಜಿ. ಲಕ್ ಲಕ್ ಅಂಚ. ಇತ್ತೆ ಬರ್ಪಿ ವರ್ಷದ ಕಂಬಳಡ್ ಇತ್ತೆ ವಾ ವಿಭಾಗದ ಸ್ಪರ್ಧೆ ಮಲ್ಪನ ನೆಟ್ಟು? ಬರ್ಪಿ ಸಾರ್ತಿಲ್ಲ ನಾಯರ್ದ ಮಲ್ಲೇಟ್ ಗಿಡ ಅವಡನುಲ್ಲ ಮಲ್ಲೇಟ? ಅಂದ್. ಮಲ್ಲೇಟ. ನಾಯರ್ದ ಮಲ್ಲ ಸೀನಿಯರ್ ಆಂಡ ಈ ಸರ್ತಿ. ಈ ಸರ್ತಿ ಕಂಬಳ ಮುಗ್ಗಿ ಬೊಕ್ಕ ಸೀನಿಯರ್ ಆಯ. ರಡ್ಡಲ? ರಡ್ಡಲ ರಡ್ಡಲ. ಸೀನಿಯರ್ ಸೀನಿಯರ್. ನಾನು ಎಲ್ಲಿ ನಾನು ಎಲ್ಲಿ ಜೂನಿಯರ್ ಇಜ್ಜಿ. ಈ ಸರ್ತಿ ಮಲ್ಲೇಟು ಏರೇನ ಇಟ್ಟೆಲ್ಲ ಪಾರ್ದ್ ಗಿಡ ತದು ತೂವೋಡು. ಬೊಕ್ಕ ಏರಗ್ಲ ಗಿಡಪುನಗ್ಲೆ ಕೋರೋಡು ಅಂಚ. ಬೊಕ್ಕ ಯಾನು ಸೀನಿಯರ್ ಗಿಡಪುನ ಬಂತೆ ಕಮ್ಮಿ ಗಿಡಪುನಗ್ಲೆ ಕೋರ್ಪಿನಿ. ಅಂಚಣ್ಣ ನಾಯರ್ದ ಎಲ್ಲಿ ವಿಭಾಗಡ್? ಅಂದ್ ಎಲ್ಲಿ ಪ್ಲಾನ್ ಉಲ್ಲರ ಬೇತೆ ಎರುಕ್ಲೆ? ಯಾನ್ ಕಂಜಿಲ ಐತೆ ಮಲ್ದೆ ರಡ್ಡು ಮೂಜಿ ಕಂಜಿಲುಲ್ಲ. ಅಂದ್. ಅಂಚೆ ಸಟ್ಟಿಂಗ್ ಮಲ್ತದ ತೂವೋಡು ನಾಯರ್ದ ಎಲ್ಲಿಯ ಮಲ್ಪೋಡು ಇಜಿನ ಬಲ್ಲದ ಎಲ್ಲಿ ಅಂಡಲ್ಲ ರಡ್ಡು ಗಿಡ ಓಡು. ಹಾ ಹಾ. ಪೂರ ಕಮಲ ತೆಲ್ಲ ಒಂತೆ ಕಮಲ ಅಂಡಲ್ಲ. ಅಂದ್. ಅಂಚೆ ಪೂರ ಪ್ರಯತ್ನ ಉಲ್ಲ. ಹೌದು ಹೌದು. ಕಮಲಾಗ ನನ್ನ ನಾಲ್ ತಿಂಗಳು ಉಂಡತೆ. ಅಂದ್ ಅಂದ್. ಅಂಚೆ ಪೂರ ಪೂರ ಪ್ಲಾನ್ ಪೂರ ಅಂದ್ ಒಂದು ಅಂದ್ ಕುದಿ ಪೂರ ಅಂದ್ ಮಲ್ಪರ. ಅಂದ್ ಅಂದ್ ಅಂದ್. ಸುರೇಶ್ ಕೋಟೆನ್ರ ಇತ್ ಪೊರ್ತು ಪಾತಿರ್ಯಾರು ಇಲ್ಲಗ್ ಬರ್ಪೆ ಬಣ್ಣಗ ಬಾರಿ ಪ್ರೀತಿ ತಂದಾರು ಬನ್ನಗ ದತ್ತೊಂದಿತ್ತಾರೆ. ಅವತ್ತಂದೆ ನಿಗಲ್ನ ಕಂಬಳದ ಒಂದು ಹಿಸ್ಟ್ರಿನ್ಲ ಪಂಡಾರು, ಟೀಮ್ದ ಪರಿಚಯ ಮಲ್ತು ಕೊರಿಯರ್, ಅವತ್ತನ ಎರುಕುಲ್ನ ಪರಿಚಯ ಮಲ್ತು ಕೊರಿಯರ್. ಎರಿಗೆ ಎಂಕಲ್ನ ಚಾನೆಲ್ ಪರವಾದ ವೀಕ್ಷಕರ ಪರವಾದ ಮಸ್ತ್ ಧನ್ಯವಾದ. ಕಂಬಳ ಕೂಟಡು ನನಾದ ಯಶಸ್ಸು ಎರಿಗೆ ತಿಕ್ಕಡು. ಎಂಕ್ಲೆಡ ಪಾತ್ರ ಮಸ್ತ್ thanks. Okay okay. Okay. Thanks. ಸರಿ. Thanks. ಪ್ರವೀಣ್ ಬಂದ್ ನಮ್ಮ ಇಲ್ಲಡೆ ಉಲ್ಲೇರು. ಎರುತ್ತ ಚಾಕ್ರಿ. ಎರ್ತ ಎರ್ತ ಬೆಲ್ಲೆಲ್ಲ ಮಲ್ಪೇರು. ಎಂಕುಲು ಪೂರ ಒಟ್ಟಿಗೆ ಮಲ್ಪ, ಆಯನೆ ಮಲ್ಪುನು, ಆಯನೆ ಬೊಕ್ಕ. ಅಂಚಂದ ಒರಿಯ ಫಿಕ್ಸ್ ಇಂದಿಜ್ಜಿ. ಒರಿಯ ಫಿಕ್ಸ್ ಇಂದಲ್ಲ, ಜಾಲ ಮಲ್ಪೆ. ಎಕಡೆ ಇರುನ ದಪನ ತೂಯ. ಅಂದಂದೆ ಮಾತೆರ್ಲ ಮಲ್ಪ ಒಟ್ಟಿಗೆ. ಆ ಮೊಗಲು ಜಾಸ್ತಿ ಮೂಲು ಬರೊಂದು ಪೋವೊಂದು ಪೇರು, ಅಂಚ ಮಾತಾ ಬೇಲೆ ಮಲ್ತೊಂದು ಉಲ್ಲೇರು, ಅಂಚ ಉಲ್ಲೇರು. ಬೊಕ್ಕ ಎರುಲ ಗಿಡ್ಪು ಇಂಬೆ ಮಸ್ತ್ ಎರು ಗಿಡ್ದೆ, ಸೆಮಿಕ್ ಪೂರ ಬೈದಿಂಡು. ಏಪ? ನಮ್ಮ ಮಲ್ಲ ಕಂಬಳಾಡ್ಲಕ್, ಪೂರ ಕಂಬಳಾಡ್ಲಕ್ ಗಿಡ್ಪು. ಮಸ್ತ್ ಜೊತೆ ಎರು ಗಿಡ್ಪು ನಮ್ಮ. ಪುದರ್ದಾಯ್ತಾರನ ಪುದರ್? ಉದಾರ್ ಪ್ರವೀಣ್, ಪ್ರವೀಣ್ ಕುಮಾರ್ ಬಂದು ನಕ್ರೆ. ನಕ್ರೆ ಪ್ರವೀಣ್. ಪ್ರವೀಣ್ ಕುಮಾರ್ ಪ್ರವೀಣ್ ಅಂತ. ಕುಮಾರ್. ಎನ್ನೆರ್ಲ ಗಿಡಪ್ಪು, ಎನ್ನೆರ್ಲ ಗಿಡಪ್ಪು ಗಿಡಪ್ಪು ಎ ಬಿ ಇತ್ತಿಂಡ ಒಂಜೊತೆ ಎರು ಇಂಬೇನೆ ಜತ್ತಿ ಎರು ಚಾನ್ಸ್ ಪೂರ ಆಯ್ನೆ ಗಿಡಪ್ಪು. ಮಾತ ಬೇಲೆಲ್ಲ. ಅದು ಮಾತ ಬೆಲೆಲ್ಲ ಮಲ್ಪೆ ಅಂಚ. ಅವಡ್ ಸುರೇಶ್ ಕೋಟೆನ್ರ ಇತ್ ಪೊರ್ತು ಪಾತಿರ್ಯಾರು. ಇಲ್ಲಗ್ ಬರ್ಪೆ ಬಣ್ಣಗ ಬಾರಿ ಪ್ರೀತಿ ತಂದಾರು, ಬನ್ನಗ ದತ್ತೊಂದಿತ್ತಾರೆ. ಅವತ್ತಂದೆ ನಿಗಲ್ನ ಕಂಬಳದೊಂದು ಹಿಸ್ಟ್ರಿನ್ಲ ಪಂಡಾರು, ಟೀಮ್ದ ಪರಿಚಯ ಮಲ್ತು ಕೊರಿಯರ್, ಅವತ್ತನ ಎರುಕುಲ್ನ ಪರಿಚಯ ಮಲ್ತು ಕೊರಿಯರ್. ಎರಿಗೆ ಎಂಕಲ್ನ ಚಾನೆಲ್ ಪರವಾದ, ವೀಕ್ಷಕರ ಪರವಾದ ಮಸ್ತ್ ಧನ್ಯವಾದ. ಕಂಬಳ ಕೂಟಡು ನನಾದ ಯಶಸ್ಸು ಎರಿಗೆ ತಿಕ್ಕಡು. ಎಂಕ್ಲೆಡ ಪಾತ್ರ ಮಸ್ತ್ thanks. Okay okay. Okay, ಸರಿ.